ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ತೇಜಸ್ವಿನಿ ಆಸ್ಪತ್ರೆ ಮತ್ತು ಶಿಕ್ಷಣ ಸಂಸ್ಥೆಗಳು, ಮಲ್ಲಿಕಟ್ಟೆ, ಮಂಗಳೂರು. ಒಳಗಿನಿಂದ ಆರೋಗ್ಯ, ಹೊರಗಿನಿಂದ ಸೌಂದರ್ಯ. ಶಶಿ ಪ್ಲಸ್ ಬ್ಯೂಟಿ ಸೋಪ್. ಸತ್ಯೊಳಗೆ ನಮ್ಮ ಮಾತೆರ್ಲ ನೀಟಪಡ್ಡ ಬೊರಡು ಅಂಚಿತ್ತಿನ ದೈವದೇವರಿಗೆ ವಿಶೇಷವಾದ ನೇಮನರಿ ಅಂಕಾಯನ ಕೋಲ ತಂಬಿಲೊಲಿನ ಪುರ ಕೊರ್ದು ಆರಾಧನೆ ಮಲ್ತೊಂದು ಬರೊಂದುಳ್ಳ ಅಂಚಿತ್ತಿನ ಮಹತ ತುಳುವೆರೊಟ್ಟಾದ ಸಂದೈತ ಮಲ್ಪನಂಚಿತ್ತಿನ ದೈವದೇವರನ ಉತ್ಸವದ ಕೊಡಿಯಡಿತ ಕಲಕ ನಮ್ಮ ದೈವದ ಕಲಾ ಪಣಪನಂಚಿತ್ತಿನ ಪೊರ್ಲ ಒರುತ ಪುರಾಪುನು ಹಿರಿಯ ಪೆರಿಯಾಕಲು ಕೊರೊಂದು ಬೈದೇರೆ. ಆ ದೈವದ ಕಲಟಿ ಏರು ಪೂರ ದೇವರನ್ನ ದೈವಳನ್ನ ಸೇವೆ ಮಲ್ಪೇರ ತನ್ಮುಖೇನ ಹಾಕಲ್ನ ಬೇನೆ ಬೇಸರ ಕಷ್ಟ ನಷ್ಟಗಳು ಪಣ್ಪನ ಉದಾದ ನೆತ್ತ ಬಗೆಟ್ಟು ನಮ್ಮ ಒಂಜಾತ ಪಾತೆರಗತೆ ಮಲ್ಪನೆ ಮಾತ್ರ ತಂದೆ ಒಂಜಾತ ವಾಸ್ತವ ಸತ್ಯದ ಅನಾವರಣ, ಕೆಲವೊಂಜಿ ತಿಳುವಳಿಕೆ, ಕೆಲವೊಂಜಿ ತಿದ್ದುಬಡಿ ತನ್ಮುಖೇನ ಕೆಲವು ಕಲಾವಿದರನ್ನ ಬೇನೆ ಬೇಸರ ಮಾಧ್ಯಮದ ಮುಖೇನ ಸಮಾಜ ಗೆತ್ತವನ ಚೆತ್ತಿನ ಬಾರಿ ವಿಶೇಷ ಕಾರ್ಯಕ್ರಮಗೂ ನಿಕ್ಲಿನ ಉಡಲ ದಿಂಜಿದು ಮೋಕೆಡಿ ಎದ್ಕೊನೊಂದಿಲ್ಲ. ನಮಗೆ ಬಾರಿ ವಿಶೇಷವಾದ ಈ ಕಾರ್ಯಕ್ರಮಗೂ ಪ್ರಾಯೋಜಕತ್ವ ಕೊರ್ಪನಗಳು ಶಶಿ ಬ್ಯೂಟಿ ಪ್ಲಸ್ ಸೋಪ್, ಐತೊಟ್ಟಿಗೆ ತೇಜಸ್ವಿನಿ ಆಸ್ಪತ್ರೆ ಮಕ್ಕಳು ಸಂದೈತ ಮಲ್ಪನ ಚಿತ್ತನ ಭಾರಿ ಪೊರ್ಲಕಂಠದ ಕಾರ್ಯಕ್ರಮ ದೈವದ ಕಲಾ ಕಾರ್ಯಕ್ರಮ. ಇನಿತ ದೈವದ ಕಲಾ ಕಾರ್ಯಕ್ರಮಕ್ಕೆ ಮಾತ ವೀಕ್ಷಕ ಬಂಧುಳೇನ ಮೋಕೆಡಿ ಎದುಕೊನೊಂದಿಲ್ಲ. 082441117 ಅಂಚನೆ ಆಜಿಮೂಜಿ ಆಜಿ ರಡ್ಡು ಮೂಜಿ ವರ್ಮ 4010 ನೆಕ್ಕ ಮಾತೆರ್ಲ ಲೆಪ್ಪು ಕೊರ್ಲೆ ನಮ್ಮೊಟ್ಟಿಗೆ ಬಾರಿ ವಿಶೇಷವಾದ ಕಿಶೋರ್ ಶೆಟ್ರು ದೆಪ್ಪು ನಿಗುತ್ತು ಮದಿಪದ ಮಧ್ಯಸ್ಥರು ನಮ್ಮೊಟ್ಟಿಗುಳ್ಳೇರು. ಅಂಚನೆ ಕದ್ರಿ ಅಣ್ಣಪ್ಪನ ಪುಣ್ಯ ಸನ್ನಿಧಾನಡು, ಮಂಜುನಾಥನ ಪುಣ್ಯ ಸನ್ನಿಧಾನಡು, ಅನ್ನಪ್ಪನ ಚಾಕಿರಿ ಮಲ್ಪನಂಚಿತ್ತನ ಕದ್ರಿ ರವಿ ಅಡಿಗೆರು, ಕೃಷ್ಣ ಅಡಿಗೆರು ನಮ್ಮೊಟ್ಟಿಗುಳ್ಳೇರು. ಅರೇನ ಇನ್ನಿತ ಲೇಸಿಗೆ ಮೋಕೆಡಿ ಎತ್ಕೊನೊಂದಿಲ್ಲ. ಕಿಶೋರಣ್ಣ ನಮಸ್ತೆ. ಭಾರಿ ವಿಶೇಷವಾದ ನಮ್ಮ ಕಾರ್ಯಕ್ರಮ ನಡತೊಂದುಂಡು. ಸತ್ಯ. ಈ ಕಾರ್ಯಕ್ರಮ ಯಾನ ಇನ್ನಿತ ದಿನ ನಮ್ಮ ಪಾರಿ ಪಾರ್ದನ ಸಂಧಿ ಬೀರ ಮದಿಪು ನೆತ್ತ ಬಗೆಟ್ ನಮ್ಮ ಚರ್ಚೆ ಒಂದು ಮಹತ್ತೆರೆಗಳ ಸಂಬಂಧಪಟ್ಟ ನಾವು ಸಂಧಿ ಪಾರಿ ಬೀರ ಪಾರ್ದನ ಪಣಪು ನಾವು ಕೇವಲ ದೈವದ ನೇಮಕೋಲ ಕಟ್ಟುನಕ್ಲೆ ಪಣೊಡುಂದಿಜ್ಜಿ ಮಹತ್ತೆರ್ಲವೇನು ಪನುಲಿ ಖಂಡದ ಪಾರ್ದನೆ ಇಪ್ಪುಂಡು, ಐತೊಟ್ಟಿಗೆ ಬೆತೆ ಬೇತೆ ಸಿರಿನ ಪಾರ್ದನ ಇಪ್ಪುಂಡು, ಬೆತೆ ಬೇತೆ ಪಾರ್ದನೆ ಪುರ ನಮ್ಮ ಪನ್ಪ ನೆಕ್ ಪೂರ ಒಂಜಿ ರಂಗವೇದಿಕೆ ಹೋಕೆಂಡ ದೈವಾರಾಧನೆ ಕೊಡಿಯಾಡಿ ಅತಿ ಹೆಚ್ಚಾದ ದುಂಬದ ಕಾಲುಡಿತ್ತದ ಲೆಕ್ಕ ಮೈಕ ನಾನೊಂಜಿ ಬಕ್ಕೊಂಜಿ ಓಲ ಹೆಜ್ಜಾಂಡ್ ಆ ಸಂದರ್ಭ ನಮ್ಮ ಪಾರ್ದನ ಪೂರ ಈ ಪೊರ್ತು ಕರೆ ಐತ ಆಪನಂಚಿತ್ತನ ಪೊರ್ತು ಅತ್ತನ ಬೇತೆ ಬೇತೆ ಕೆಲಸ ಆಪನಂಚಿತ್ತನ ಪೊರ್ತುಡು ನಮ್ಮ ಹಿರಿಯಾಕಲು ಸಂಧಿ ಪಾರ್ದನ ಪೂರ ಪಣೊಂದಿತ್ತೇರೆ. ಐತೊಟ್ಟಿಗೆ ನಮಕ್ ಬಾರಿ ವಿಶೇಷವಾದ ದುಮ್ಮದ ಪ್ರಾಕಟ್ಟದ ಮದಿಪುಲು ಬೇತೆಪ್ಪುಂಡು, ದೈವದ ಪ್ರಾಕಟ್ಟದ ಮದಿಪುಲು ಇತ್ತೆ ಪೂರ ಹೊಸ ಹೊಸ ವರ್ಷ ಬದಲಾವಣೆ ಆನೆಗೆ ತಕ್ಕ ಆ ಮದಿಪುಗ ಹೊಸ ಹೊಸ ಸಾಹಿತ್ಯಗಳು ಕೂಡುದು ಒಕ್ಕನೆಲು ಪುರ ಕೂಡುದು ಅವಂತೆ ಉದ್ದ ಉದ್ದ ಆಪನಂಚಿತ್ತನ ಪರಿಸ್ಥಿತಿ ಆಪುಂಡು. ಇನ್ನಿತ ದಿನ ನಮಕ್ ಬಾರಿ ವಿಶೇಷವಾದ ಪಾರ್ದನ ಸಂಧಿ ಬೀರ ನೆತ್ತ ಬಗೆಡ್ದಾದ ಬಂದ್ಬಾರೆ ಕೋಡೆ ನಮ್ಮ ಸಿಂಧಕ್ಕೈತೇರು ಈ ವೇದಿಕೆ ಸಿಂಧಕ್ಕೈತೇರು ಪಾರ್ದನ ಇತ್ತೆ ಪನ್ಪಿನ ಜನ ಮಸ್ತ್ ಕಮ್ಮಿ ಆತೇರು ಅವೇನು ತಿರಿಯೊಂದಿನ ಕುಲ ಮಸ್ತ್ ಕಮ್ಮಿ ಆತೇರು. ಬೀರ ಪಾರ್ದನ ಪನ್ಪಿನ ಉಂಜೆ ಅಂದಲ ಪನ್ಪೇರು ಕೆಲವು ಕಡೆಟ್ ಯಾನ ತಿರಣಿಂಚತನ ಮಟ್ಟಿಡ್ ಕೆಲವು ಬೀರೋಡೆ ದರ್ಶನ ಆವೇಶ ಆಪಿನ ಉಂಡು, ದೈವ ದರ್ಶನ ಅಲ್ಲ ಬೀರೋಡೆ ಆವೇಶ ಆಪಿನ ಉಂಡು. ಪಾರ್ದನದ ತಿರಿಯೋಣಂಡ ಬಾರಿ ಅಡ್ಡೆ ಈ ದೈವಾಲಯ ಇತ್ತೆ ನಮ್ಮ ಮಧು ಪನ್ಪಿನೆಟ್ಟು ಈನ ಬದಲಾವಣೆ ಅತ್ತಂಡ ಅವು ಸ್ಪಷ್ಟತೆ ವಾಯಿಂಚತನ ದೈವದ ಕಥೆಗಳನ್ನು ಪನಿಯರ ಸಾಧ್ಯ ಅಂಡ ಪಾರ್ದನೋಡು ಈನ ಬತ್ತಂಡ ಅವೇನು ಸ್ಪಷ್ಟ ಬಂದು ಪನೋಲಿ ನಮ್ಮ ಅಂದ ಕೃಷ್ಣ ಅಡಿಗೆರೆ ಮಸ್ತ್ ದೈವಳಿಗೆ ಈರು ಮಧು ಪಂತನಾರು ಪಾರಿ ಪಂತನಾರು ಆತ ಮಾತ್ರ ಈರ್ನ ದೈವಗ ಈರು ಸಾನ್ನಿಧ್ಯ ಕುರಿದು ನೇಮಕೋಲನ್ನು ಕೊಡ್ತಿನಾರು ಇಂಚಪ್ಪುನಗ ಈರಡಲ ಐತ ಬಗೆಟೇನ ಪಾತಿರ್ಗ ಒಂಜಿ ಕರೆಗಾತೊಂದು ನಮಸ್ಕಾರ ಏರ್ ಬಾತಿರಂದಲ್ಲ ಒಂತರು ನಮಸ್ಕಾರ ನಮಸ್ಕಾರ ಏರೇ ಓ ನಮಸ್ಕಾರ ಅಣ್ಣರೇ ಬನ್ಲೆ ಈರು ಗೊತ್ತಾ ತುಳು ಸಾಹಿತ್ಯ ಅಕಾಡೆಮಿ ಅಧ್ಯಕ್ಷ
ಮಸ್ತ್ ಮಸ್ತ್ ಮೋಕೆದ ಸೊಲ್ನಲ್ಲಿ ಅಣ್ಣ ನಿಖಿಲ್ನ ಆಶೀರ್ವಾದ ದಾದಕೆಂಡ ಒಂಜಿ ಸಾಮಾನ್ಯುಡು ಸಾಮಾನ್ಯ ವ್ಯಕ್ತಿ ಆದಿತ್ತಿನ ಎನನ್ ಈ ಸಾಮಾನ್ಯ ವ್ಯಕ್ತಿ ಅತ್ತು ಇರು ಮಾರಿ ಜ್ಞಾನ ನಿಖುಲು ಸೊಸೈಟಿ ಎಲೆಕ್ಷನ್ ಎನನ್ ಗೆಂದದ್ ಕೊರಿಯಾರು ಸೊಸೈಟಿ ಎಲೆಕ್ಷನ್ ಅವು ಸಾಧ್ಯನೇ ಇಜ್ಜಿ ಅಂಚಿನ ಸೊಸೈಟಿ ಎಲೆಕ್ಷನ್ ಬಾರಿ ಮಲ್ಲ ಒಂಜಿ ಹೋರಾಟ ಅವು ಏನಿರಿ ಗೊತ್ತಾರೆ ಈರೇ ಬೇರೆ ದೇತ್ತು ಆಮೇಲೆ ಪಾತೇವೆ ಸೊಸೈಟಿ ಮೀಟಿಂಗ್ ಬೇರೆ ದೇತ್ತು ಪಾತೇನೆ ಅಂಚಾದ ಎಲ್ಲ ಒಂಜಿ ದಾಲಜಿ ಸರ್ ಈರೆಗೆ ಮನ ಮಸ್ತ್ ಅಭಿನಂದನೆ ಬಕ್ಕ ಬಾರಿ ಖುಷಿಲ ಆತಂದು ಇರು ಈತ್ ಒಂಜಿ ಮಲ್ಲ ಒಂಜಿ ಮುಂದಕ್ಕೆ ಸೇರ್ದ ಮುಂದಕ್ಕೆ ಪೂರ ಎಂಕಲ್ನ ಎಂಚಿನ ಸ್ಥಾನಮಾನ ತೆಗೆದಂಡ ಐಕ ಬರ ನಿಕಲ್ನ ಆಶೀರ್ವಾದನೇ ಕಾರಣ ಐಕ ದೈವನ ಮತ್ತೆ ನನ್ನ ಆಶೀರ್ವಾದ ಅಂದಣ್ಣರೆ ಅಂಚ ಇತ್ತ ನಮ್ಮ ದೈವದ ಕಲೆಕ್ಟ್ ದಾಲ ಇರ್ನ ಪ್ರಶ್ನೆ ನಮ್ಮೊಟ್ಟಿಗೆ ಕೃಷ್ಣಾಡಿಗರು ಪ್ರಶ್ನೆ ಉಂಟು ಸರ್ ಒಂಜಿ ಪ್ರಶ್ನೆ ಉಂಟು ಪನ್ಲೆ ಎರಡ ಅಡಿಗೆ ಒಂದು ಪ್ರಶ್ನೆ ಉಂಟು ಈ ತೂಟದ ಬಲಿ ಬೋಡೆ ತೂಟೆಗೆ ಹೆಚ್ಚಿನ ಮಹತ್ವ ಉಂಡು ಎನ್ನಾತೆ ಪ್ರಶ್ನೆ ತೂಟದ ಮಹತ್ವದ ಹೆಂಚಿನ ಮಹತ್ವ ಪ್ರಶ್ನೆ ಬಾರಿ ಎಡ್ಡೆ ಪ್ರಶ್ನೆ ಕೇಂಡರಿಗೆ ಅಣ್ಣ ದೈವದ ಕೊಡಿ ದೈವದ ಕೊಡಿ ಇಟ್ಟು ಯಾನ ಕೊಡದಬ್ಬು ದೇವಸ್ಥಾನ ಬರ್ತೀನಿ ಈ ತೂಟದಕ್ಕೆ ಇಂಚಿನ ಬೆಲೆ ಉಂಡು ಕೊಂಡು ಬೋಡ್ತಾನೆ ಸರ್ ಖಂಡಿತ ಅಣ್ಣ ಐತ ಬಗ್ಗೆ ಪಾತಿರ್ಗ ಕೃಷ್ಣಾಡಿಗೆರೆ ತೂಟದ ಬಗ್ಗೆ ಟೇಕೇನಂತುಳ್ಳೇರು ದೈವದ ಕೊಡಿಯಟ್ಟು ತೂಟದ ಮಹತ್ವದ ಸುರುಟಾದ ನಮ್ಮ ಟಿವಿದ ಮಾತ ಸದಸ್ಯರಿಗಳ ಅಂಚನೆ ವಿಶೇಷವಾದ ದಯಾನಂದ ಕತ್ತಲ್ ಸಾರಿಗಳ ಅಭಿನಂದನೆ ದಯಕೆಣ್ಣನ ಅಂಡ ವಿಶೇಷವಾದ ಒಂದು ನಮ್ಮ ಟಿವಿದ ಮುಖಾಂತರವಾದ ದೈವದ ಕಲಾ ಪಂಪಿನಂಚಿನ ಒಂಜಿ ಒಂಜಿ ಸಂಚಯೋಡು ವಿಶೇಷವಾಯಿನಂಚಿನ ಒಂಜಿ ಜ್ಞಾನನ ವೃದ್ಧಿ ಮಲ್ಪುನ ಅಂಚಿನ ಸಾಧನ ಅಂತ ಬನೋಲಿ ದಯಪಂಡೊಂದು ಅಂಡ ನೆಟ್ಟು ಪೂರಲ ಸರಿ ಅಥವಾ ಪೂರಲ ಎಡ್ಡೆ ಪಂಪಿನಂಚಿನ ವಿಚಾರತ್ ಅಂಡ ವಿಶೇಷವಾದ ನಮ್ಮ ಅಲೆತ ಉಲಯೇ ಬೊಣ್ಣ ಇತ್ತಿ ನೆಡ್ದಾವರ ಆ ಅಲೆಟು ಪುನಂಚನ ಬೊಣ್ಣಾಯಿ ತೋಜ್ಜಿ ಅವೇನು ಮಂಥನ ಮಲ್ತನಂದಾಂಡ ಬೊಣ್ಣಾಯಿ ಬರ್ಪುಂಡು ಅಂಚಾದ ಪುನಗ ಸುರೂಟಾದ ನಮ್ಮ ಟಿವಿದ ಒಂಜಿ ಮಾತ ಸದಸ್ಯರಿಗಳ ಅಭಿನಂದನೆ ಕತ್ತಲ್ ಸಾರ್ಗಳ ಅಭಿನಂದನೆ ಯಾನು ವೈಯಕ್ತಿಕವಾದ ನನ್ನ ತೂಟೆದ ವಿಚಾರ ಬತ್ತಿನಗ ಬಲಿ ಪಂಪಿನಂಚನ ವಿಚಾರ ದೇವೆರೆಗಾನಗ ಒರಂಬ ಸುತ್ತು ದೈವಗಾನಗ ಮೂಜಿ ಸುತ್ತು ಇಂಚ ಮಾತ ಕಟ್ಲೆ ಉಂಡು ಆ ತೂಟೆ ಪಂಪಿನಂಚನ ಮುಖ್ಯವಾದ ಐಟ್ ನಂಗೆ ವಿಷಯ ಎಂಚಿನ ಕೆಣ್ಣೊಂದಾಂಡ ಅಗ್ನಿ ಪಂಪಿನಂಚನ ವಿಚಾರ ಅಗ್ನಿ ಪಂಡೊಂದಾಂಡ ಪಂಚಭೂತಾತ್ಮಿಕವಾಯಿನ ತತ್ವೋಡು ಒಂಜಿ ಸಾಧನ ಅಗ್ನಿ ಬೊಕ್ಕ ಮಾತೇಕಲ ಶುದ್ಧ ಮಲ್ಪರ ಅಗ್ನಿಬೋಡು ನಮ್ಮ ಬಂಗಾರ ಆವಡು ಬುಳ್ಳಿ ಆವಡು ಮೊಗಮೂರ್ತಿ ಆವಡು ಎಂಚಿನನೇ ವಿಚಾರನು ನಮ್ಮ ಏತು ಶುದ್ಧ ಮಲ್ತದು ದೆಕ್ಕದು ಬತ್ತನಂದಾಂಡಲ ಅವೇನು ಮಣೆ ಮಂಚವಗು ದೀಪು ನೆಡದುಂಬು ನಮ್ಮ ಹೋಮದ ಅಗ್ನಿಗೆ ಅಥವಾ ದೀಪದ ಅಗ್ನಿಗೆ ಅಥವಾ ತೂಟೆದ ಅಗ್ನಿಗೆ ಮೂಜಿಸಲ ಅವೇನು ಪ್ರದಕ್ಷಿಣೆ ಮಲ್ಪಾದ ಮಣೆ ಮಂಚವುಡು ದೀಪುನಂಚನ ಕಟ್ಲೆ ಉಂಡು ಅಂಚಾದ ಪುನಗ ವಿಶೇಷವಾದ ತೂಟೆದ ಬಲಿ ಪಂಪಿನಂಚನ ವಿಚಾರ ಬನ್ನಗ ವಿಶೇಷವಾದ ಬೊರ್ಚಾಂದಿನ ದುಷ್ಟಶಕ್ತಿಲೇನು ನಿಗ್ರಹ ಮಲ್ಪೆರಬೋಡಾದ ಈ ದೈವದೇವರು ರಡ್ಡ ಕೈಟ್ ತೂಟೆ ಪತ್ತೊಂದು ಐಟ್ ವಿಶೇಷವಾಯಿನಂಚಿನ ಆ ಒಂಜಿ ಋಣಾತ್ಮಕವಾಯಿನಂಚಿನ ಶಕ್ತಿನ ಋಣಾತ್ಮಕವಾಯಿನಂಚಿನ ಶಕ್ತಿ ಪಣ್ಣಂದಾಂಡ ನಮ್ಮ ಒಂಜಿ ಲೌಕಿಕವಾಯಿನ ಭಾಷೆಡು ನೆಗೆಟಿವ್ ಎನರ್ಜಿಯಿಂದ ಎಂಚಿನ ಅಂದ ಪನ್ಪನ ಅವೇನು ಮಾತ ದೂರ ಮಲ್ಪುನಂಚನ ಶಕ್ತಿ ಅವಾಗ ತೂಟ ಇಜ್ಜಿಂದಾಂಡ ಖಾಲಿ ದೈವದೇವರೆಗೆ ಅವೇನು ದೂರ ಮಲ್ಪರ ಸಾಧ್ಯ ಇಜ್ಜ ಸಾಧ್ಯ ಉಂಡು ಆಂಡಲ ಒಂಜಿ ಮಾಧ್ಯಮ ಪಂಪಿನಂಚನ ಬೋಡು ಶ್ರೀಕೃಷ್ಣ ದೇವರಿಗೆ ಸಂಕಲ್ಪ ಮಾತ್ರೊಡೆ 18 ದಿನತ ಮಹಾಭಾರತ ಯುದ್ಧನ ಸಮಾಪ್ತಿ ಒಂಜಿ ಕ್ಷಣೊಟ್ಟು ಮಲ್ತದಲ್ಲಿ ಆಂಡ 6 ದಾಯೆ 18 ದಿನಕ್ಕೂ ವ್ಯವಸ್ಥೆ ಮಲ್ತೇರಿ ಅಂಚನೆ 6ನ ಕೈಟ್ ಸುದರ್ಶನ ಚಕ್ರ ದಾಯ ಉಂಡು ಅಪ್ಪೆ ದುರ್ಗೆಗೆ ವಿಶೇಷವಾದ ದುಷ್ಟೇರ ಸಂಹಾರ ಮಲ್ಪರೆ ವಿಶೇಷವಾದ ಖಡ್ಗ ಕತ್ತಿ ಓಲ ಬುರ್ಚಿ ಸಂಕಲ್ಪ ಮಾತ್ರ ಯಾವುದು ಆಂಡಲ ಅಷ್ಟಭುಜಟು ನಾನಾ ರೀತಿಯ ಬಿಲ್ಲು ಬಾಣನ್ ಮಾತ ಪತೊಂದಲ ಅಂಚನೆ ನಮ್ಮ ದೈವದೇವರನ ವಿಚಾರ ಬಂದಾಗ ಕಡ್ಸಲೆ ಆಯುಧ ಮಣಿ ಬೇತೆ ಬೇತೆ ದೈವದೇವರಿಗೆ ಬೇತೆ ಬೇತೆ ಆಯುಧ ಉಂಡು ದೈವದೇವರಿಗೆಲ್ಲ ಸಂಕಲ್ಪ ಮಾತ್ರಡೆ ದುಷ್ಟಶಕ್ತಿನ ನಿಗ್ರಹ ಮಲ್ಪರ ಸಾಧ್ಯ ಉಂಡು ಆಂಡ ಒಂಜಿ ಆಯುಧ ಪಂಪಿನಂಚಿನ ಐಕ್ ಮಹತ್ವ ಉಂಡು ಆ ಅನೇಕ ಆಯುಧಗಳನ್ನ ಪೈಕಿಡು ಈ ಜೀಟಿಕೆ ಅಥವಾ ಈ ತೂಟೆ ಪಂಪಿನಂಚಿನ ಒಂಜಿ ಅವಲಾ ಒಂಜಿ ಆಯುಧ ಅಂದೆ ನಮ್ಮ ಪನೋಲಿ ಅಂಚ ಅದು ಪುನಗ ಈ ಬಲಿ ಬರ್ಪುನು ಪಂಡೊಂದಾಂಡ ಒಂಜಿ ಸುತ್ತು ಒಂದು ಪನ್ಪ ಸುತ್ತು ಪಂಡೊಂದಾಂಡ ಐಟ್ ಪ್ರಧಾನವಾದ ನಮ್ಮ ಗಣಿತಶಾಸ್ತ್ರದಾದ ಪನ್ಪುನು ಪಂಡೊಂದಾಂಡ 300 ಅಜಿಪ ಡಿಗ್ರಿ ಇಂದ ಪನ್ಪುಂಡು 300 ಅಜಿಪ ಡಿಗ್ರಿನ ಒಂಜಿ ಸುತ್ತು ಒಂದು ನಮ್ಮ ಪನ್ಪ ಅವ ತೂಟೆ ಪತ್ತೊಂದು ದೈವದೇವರ ಸುತ್ತು ಬರ್ಪುಂದಾಯೆ ಒಂಜೇ ಕಡೆಗೆ ತೂಟೆ ಪತ್ತೊಂದು ಪೊಂಡೊಂದಾಂಡ ಆ ಜಾಗೆದ ದುಷ್ಟಶಕ್ತಿ ದೂರ ಪೊಂಡು ಅವೇ ಜಾಗೆ ದುಷ್ಟಶಕ್ತಿ ತಿರುಗಿದು ಪಿರ ಬತ್ತನಂದಾಂಡ ಅಪಗ ಮೂಡಾಯಿ ಪಡ್ಡಾಯಿ ಬಡ್ಕಾಯಿ ತೆಂಕಾಯಿ ಆಗ್ನೇಯ ಈಶಾನ್ಯ ವಾಯುವ್ಯ
ನೈಋತ್ಯ ಇಂಚ ಎಣ್ಮ ದಿಕ್ಕಿಗೆ ಪೊಣ್ಣೊಂದಾಂಡ ಒರಿನ ದಿಕ್ಕಿಡು ಬರ್ಪುಜ ಐಕೋಸ್ಕರ ಒವೇ ಒಂಜಿ ಆ ದುಷ್ಟಶಕ್ತಿಗೆ ಬರಿಯರೆ ಒಂಜಿ ಎಡೆಲ ಬುಡಿಯರೆ ಬಲ್ಲಿಂದ ಆವುಡುಂದಾಂಡ ಐಕ್ 300 ಅಜಿಪ ಡಿಗ್ರಿ ಪಂಡ ಒಂಜಿ ಪ್ರದಕ್ಷಿಣೆ ಅಂದು ನಮ್ಮ ಆಧ್ಯಾತ್ಮಿಕ ವಾಯನಂಚಿನ ಭಾಷೆಡು ಪನ್ಪ ಅಪಗ ಒಂಜಿ ಪ್ರದಕ್ಷಿಣೆ ಪನ್ಪಿನಂಚಿನ ಬತ್ತಿನಗ ಆ ದುಷ್ಟಶಕ್ತಿಗೆ ಪ್ರವೇಶ ಅವರ ಸ್ವಲ್ಪ ಅವಕಾಶನೇ ಇಜ್ಜಿ ಪನ್ಪಿನಂಚಿನ ವಿಚಾರ ನಮ್ಮ ಧರ್ಮಶಾಸ್ತ್ರ ಪನ್ಪುಂಡು ಐಕೋಸ್ಕರ ತೂಟೆದ ಬಲಿ ಮಲ್ಪುನಂಚಿನ ಕಟ್ನೆ ಕಿಶೋರಣ್ಣ ತೂಟದ ಬಲಿ ಕೀರ್ದ ಅಂತಾರೆ ಭಟ್ರು ಬನ್ನಿ ಈ ತೂಟದ ಬಲಿಕ್ ಭಾರಿ ಮಹತ್ವ ಉಂಡು ಯಾನೊಂದು ದಾಯ ಪಂಡ್ಬೇಕಂಡ ದೈವದ ಕೊಡಿಯರಿಟ್ಟು ಈ ಸಂದಿಲಿನ ಬುಡ್ಪಂದು ಕೊಂಡ ಇತ್ತೆ ಜೀಟಿಗೆ ಬಾರಿ ಪ್ರಾಮುಖ್ಯ ಒಲ್ಲ ಜೀಟಿಗೆ ಬತ್ತಿ ಎಂದು ಬರ್ಪುಜಿ ಸಂದಿಲೇಡು ಪಿರಾವಡು ಬಂಡ ಯಾನ ಕಂಚಿನ ತೋಟೆಗೆ ಮೆಂಚಿನ ಕೊಲ್ಲಿ ಕೊಲ್ತೆ ಕಂಚಿನ ತೂಟೆಗೆ ಮೆಂಚಿನ ಕೊಲ್ಲಿ ಜೀಟಿಗೆನ ಒಂಜಿ ರೀತಿ ತೂಟೆದ ಹೊರಟು ಬಂತನ ಉಂಟು ಅವಾಗ ಕೆಲವು ಕಡೆ ಇತ್ತೆಂಗ್ಲ ಮಲಯಾಳಿ ಚಾಮುಂಡಿ ದೈವಗೂ ಜೀಟಿಗೆದ ಕಡೆಗೆ ತೂಟೆನ ತಿಕ್ಕದು ಅವೇನು ಮಲ್ಪನ ಚಿತ್ತನಗರ ಉಳ್ಳ ಅಲ್ದಿಗೆ ಅವೇ ರೀತಿದ ತೂಟೆ ಬತ್ತಾರೆ ದಾಯಕೆಂಡ ತೂಟೆದಾರ ಉಂಡು ಕೂಡ ಬೊಕ್ಕ ಮಲಮಲ್ಲ ಕ್ಷೇತ್ರಡು ಕೂಡ ತೂಟೆದಾರೆ ಬೋಪನ ಕ್ರಮ ಒಂದು ಅಣ್ಣೇರು ಬನ್ಲಕನೆ ಊರ್ದ ಮಾರಿ ಮಗಿನ ದೂರ ಮಲ್ಪನ ಚಿತ್ತನ ಕಟ್ಟಲೆ ತನ್ಮುಖೇನ ಆ ತೂಟೆನೆ ನಂಕದಾದ ನರಮಾನಿಗೆ ಸರಳವಾದ ಕೈಟ್ ತಿಕ್ಕು ನಂಚಿತ್ತನ ಸೊತ್ತವ್ವೆ ಸತ್ಯ ಒಂಜಿ ಕಡೆ ಹಿಡಿದು ನಮ್ಮ ರಾತ್ರಿ ಇರ್ಲಿಗೆ ನಮ್ಮ ಒಂಜಿ ಕಡೆ ಹಿಡಿದು ಕುಡೊಂಜಿ ಕಡೆ ಬೋಡು ನಂಗೆ ತೂಟೆ ಬೋಡು ತೂಟೆ ಬೋಡು ಅವನೇ ತೆಪ್ಪರಿಗೆದ ತೂಟೆ ಆದಿಪ್ಪು ನೆತ್ತ ಕೊದುಂಬದ ತೂಟೆ ಆದಿಪ್ಪು ಅತ್ತಂಡ ನಂಗೆ ಮಡಲ್ದ ತೂಟೆ ಇಂಚ ಉಂದೇನ ಗಲಸದ ಮಲ್ಪನ ಅವೇನೇ ದೈವಾರಾಧನೆಗೆ ಉಪಯೋಗ ಮಲ್ತದ ಬೊಲ್ಪುಗ ಮಾಧ್ಯಮದ ಮಲ್ಪನೆ ತೊಟ್ಟಿಗೆ ಆ ಪ್ರದೇಶನು ಈ ಒಂಜಿ ಮೇರ್ಬನ್ಲೆಕ್ಕ ದುಷ್ಟ ಶಕ್ತಿ ಹಿಡಿದು ದೂರ ಮಲ್ಪನೆ ಅವಕಾಶ ಮಲ್ತಿದ್ದಾರೆ ಕಿಶೋರಣ್ಣ ಇತೇನ ಎಕಡೆ ಪಂಡೆ ಸಂಧಿ ಪಾರ್ಧನ ಬೀರ ನೆತ್ತ ಬಗೆಟ್ ಬನ್ನಗ ಒಂಜಿ ಸ್ಪಷ್ಟೀಕರಣ ಅನ್ಕೊರೋದಿಲ್ಲ ಈ ಪಾರ್ಧನ ಬಂಡ ದಾದ ಬೀರ ಬಂಡ ದಾದ ಸಂಧಿ ಬಂಡ ದಾದ ಒಂಜಿ ಜಿಜ್ಞಾಸೆ ಪಾರ್ಧನ ಬಂಡ ಇಡೀ ದೈವದ ಪೂರ್ಣ ಚರಿತ್ರೆನ ಭಾರಿ ಶಾಂತ ರೂಪಡು ಸುಲಲಿತವಾದ ಪಣಪನವು ಪಾರ್ಧನ ಅವೇ ಪಾರ್ಧನ ಬನ್ನಗದಾದ ಮಲ್ಪ ಅವು ದೈವ ಜುಮಾದಿಂದ ದೈವ ಜುಮಾದಿ ಜುಮಾದಿಂದ ಬಣ್ಪ ಕಲ್ಲುರುಟಿ ಅಂಡ ಕಲ್ಲುರುಟಿ ಕಲ್ಲುಕುಡೆ ನಿಂಚ ಬಣ್ಪ ಅವೇ ಪಾರ್ಧನನು 10 ಕೂಡಿ ಕಲಟ್ಟು ಒಂಜಿ ಚಾಕಿರ್ದ ಬಡವಾಗ ಎಣ್ಣೆ ಬೂಲ್ಯ ಕೊರ್ದು ಆರು ಮೀದು ಮಡಿ ಶುದ್ಧ ಆದ ಬತ್ತದು ತೆಂಬರೆ ಪುಗೇಲು ಬಾರ್ದು ಆರು ಬೀರಾವೇಶುಡು ಬೀರ ಬಂಡಿನ ಕ್ರಮ ಅಪಗಾರ ಬಣ್ಣೊಂದು ಬನಗ ಕಲ್ಲುಟ್ಟಿನ ಬಾರ್ದನೊಂಡಗ ಕಲ್ಲುಟ್ಟಿ ಬನ್ಪಿನ ಸಂದರ್ಭ ಯಾನು ಬಣ್ಣಂದು ಬಂಡ ಆಯನ ಮಿತ್ತು ಆವೇಶಾಪನ ಒಂದು ಬೀರ ಪಾರ್ಧನಗಳ ಬೀರಗಳ ವ್ಯತ್ಯಾಸದ ಅದಗೆಂಡ ಪಾರ್ಧನ ಬನ್ನಗ ದೈವದ ಪುದರ ಬಣ್ಣದ ಆ ದೈವ ಅವು ಒಂದು ಬಣ್ಣ ಒಂದು ಯಾನೆ ಆಪನ ಪ್ರಕ್ರಿಯೆ ಬೀರ ಅಂಚಿನ ಸಂಧಿ ಬಂಡದಾದ ಇಡೀ ದೈವದ ಪಾರ್ಧನ ಬಣ್ಣದ ಅಣ್ಣಪ್ಪನ ಪೂರ ಪಾರ್ಧನ ಬಣ್ಣದ ಅಂಡ ಅಣ್ಣಪ್ಪೆ ಕದ್ರಿಗೆ ಎಂಚವತ್ತೆ ಅವು ಸಂಧಿ ಅಣ್ಣಪ್ಪೆ ಇತ್ತೆ ಈರ್ನ ದೆಪ್ಪಣಿ ಗುತ್ತಿಗೆ ಎಂಚವತ್ತೆ ಅವು ಸಂಧಿ ಅಣ್ಣಪ್ಪೆ ಇತ್ತೆ ಎಂಕಲ್ನ ಇಡೆಗೆ ಕುಲದೇವ ಎಂಚವತ್ತೆ ಒಂದು ಪುರ ಸಂಧಿ ಆ ಸಂಧಿ ಅಂಚ ಸಂಧಿ ಬೇತೆ ಬೀರ ಬೇತೆ ಪಾರ್ಧನ ಅಂಚಂದ ವಾವ ಪೊರ್ತುಡು ಬನಡು ಬಂಟ್ಲುಂಟು ಪಾರ್ಧನ ಐತ ರಾಜಂದೈವದ ಕಲಟ್ಟೆ ಪಕ್ಕಿ ಚಿಲಿಪಿಲಿಂದು ಗೂಡು ಸೇರುಣ ಪೊರ್ತುಡು ಸಿಂಗದನ ಲೆಪ್ಪುನು ಒಂದು ನುಡಿ ಕಟ್ಟುಂಡು ಅವೇನು ಇಡೀ ಪಾರ್ಧನ ಪಾರ್ಧನ ಪೂರ ಚರಿತ್ರೆ ಭಾರಿ ಪೊರ್ಲುಡು ದುಂಬೋರಿ ಬನಡು ಪಿರವೋರಿ ಬನಡು ಅಪಗ ಪಾರ್ಧನ ಬನ್ನಗ ಸೇರ್ದಿನ ಜನಕ್ಲೆ ಪೂರ ಆಯ್ತಾ ಕತೆ ಅರ್ಥಾನ ಐದೊಕ ಬೀರ ಬನ್ನಗ ರಡ್ನೇ ಸರ್ತಿ ಆಯ್ತಾ ಕತೆ ಗೊತ್ತಾನೆ ఒక సంధి పనుకునే ఆ క్షేత్ರದ కట్టు అనికూటుದು ಐತ ತಿರಿಪೂಟುದು ಸಿಂಗಾರಾದು ಆಯುಧ ಮನೆ ಕೊರ್ಪನಂಚೆತ್ತನ ಸಂದರ್ಭಡು ಪಿರವುಡು ತೆಂಬರೆ ಬುಟ್ಟನಾಗ ಎದುರುಡು ಕಟ್ಟುನಾರ್ಲ ಚಾಕಿದಾರ್ಲ ಬಾರಿ ಪೊರುಡು ಸಂಧಿ ಬಣ್ಪೆ ಅಡಿ ಬತ್ತನಂಚೆತ್ತನ ಸಂಧಿ ಇಂಚ ದೈವದ ಕಡೆ ಕೊಡಿಯರಿಟ್ಟು ಒಂದು ಪೂರ ಬನ್ನಾಗ ಸಂಧಿ ಪಾರ್ಧನ ಬೀರ ಕಟ್ಟು ಕಟ್ಟು ಈ ಕಟ್ಟು ದೈವ ನುಡಿ ನೇಮ ಗಡಿಪುರ ಆದ ಕಟ್ಟು ಲೆಪ್ಪುನ ಕ್ರಮ ಉಂಟು ಇತ್ತ ಕಟ್ಟು ನಮ್ಮ ಕಟ್ಟು ಮಲ್ಪ ಇಂಗ್ಲೀಷ್ ಕಟ್ಟು ಮಲ್ಪ ಅಂಡ ಐಟ್ ಮಾತಾನಗ ಅಲ್ಪ ಸೇರ್ದಿನ ಮಾತ ಜನಕ್ಲೆ ದೈವದ ಪೂರ್ತಿ ಕತೆ ಗೊತ್ತಾಂಡು ಅಡೆ ದೈವ ಎಂಚ ಬತ್ತನ ಬನ್ಪಿನ ಕಟ್ಟಲ ಗೊತ್ತಾಂಡು ಆ ಕಟ್ಟು ಬನ್ನಾಗ ಅವಳು ಮಲ್ಪನ ಕಟ್ಟು ಬಾಡ್ಲ ಪ್ರಾದೇಶಿಕ ಕಟ್ಟು ಬಾಡ್ಲ ಗೊತ್ತಾಂಡು ಅಡೆಗೆ ಪರಿಪೂರ್ಣ ದೈವಾರಾಧನೆ ಆಪುಂಡು ಇತ್ತೆ ಈರ್ ಮುರಣಿ ಬನ್ಲೆಕನೆ ಐಕ್ ಪುರುಸ್ತೊತ್ತೆ ಪೂಜೆ ಅಂದ ಒಂಜಿ ಅಣ್ಣರೆ ಇತ್ತೆ ನಮಕ್ ಇತ್ತೆ ದೈವದ ಕೊಡಿಯಟ್ಟು ಒಂಜಿ ಕಟ್ಟು ಬನ್ನಾಗ ನಡುಟು ನಮ್ಮ ಅವೇನು ಕಟ್ಟು ಮಲ್ಪನ ಕ್ರಮ ಉಂಟು ತುಗಾಯ್ತ ಬಗ್ಗೆ ಪಾತಿರ್ಗ ನಮಸ್ಕಾರ ಏರು ಪಾತಿರಂದೆಲ್ಲರೂ ಹೊಲ್ತಿರೋದು ನಮಸ್ಕಾರ ಸೋಲ್ಮೇಲು ನಮಸ್ತೆ ಯತಿನಣ್ಣ ನಮಸ್ಕಾರ ಪನ್ಲೆ ನಮಸ್ತೆ ನಮಸ್ತೆ ಸರ್ ಇದನ್ನೇ ಗೊತ್ತಿಲ್ಲ ಸರ್ ದುಂಬು ದಾಸಯ್ಯ ನಕ್ಲ
ಇಲ್ಲಾಗಿ ಸಂಕೋಟೊಂದು ಗಂಟೆ ಬರಂದಿಕ್ಕೆ ಖಂಡಿತ ಹಾ ಸರಿ ಅದೇ ಅಂದಂದು ಅಟ್ಲೀಸ್ಟ್ ಆ ಜನಾಂಗನೆ ಇಜ್ಜಿ ಅವು ದುಂಬೊಂಜಿ ಬನ್ನಗಾಗ್ಲಿ ಒಂಜಿ ಪಾವು ಅರಿಪಾಡೊಂದಿತ್ತ ಸಂಕೋಟೊಂದಲ್ಲ ಗಂಟೆ ಬಟ್ಟನಲ್ಲ ಅಂದ ಅಂದ ಅಂದ್ ಅಣ್ಣರೇ ನಮ್ಮ ಇಲ್ಲಲು ಕುಟುಂಬದ ಇಲ್ಲಲು ತಿರುಪತಿ ದೇವರಿಗೆ ತ್ಯಾಂಪು ದೇವರಿಗೆ ಮುಡಿಪು ಕಟ್ಟನಾಗ ಅರಸೇಯ ಪೂಜೆ ಅಕುಲೆ ಮಲ್ಪೋಡು ಅಕುಲ್ ಮಲ್ಪೋಡು ಅಂದ್ ಅಂದ್ ಅವಲ ಕೊಳೆ ಕೆಲವು ಕಡೆ ದೈವದ ಕುಡಿಟಾಕಲು ದಾಸೇರ್ನಕಲು ಶಂಕಜಾಗಟದ ಬಲ್ಲಿಲ ಕೆಲವು ಕ್ಷೇತ್ರ ಉಂಟು ಕೆಲವು ಕಡೆ ಉಂಟು ಕಮ್ಮಿ ಆಗ್ತೀರಿ ತೆಪುರ ಕಮ್ಮಿ ಆಗ್ತದೆ ಅಂದ್ ಅಣ್ಣರೇ ಇತ್ತೆ ನಮ್ಮ ಅವೇ ಪಣ್ಪನೆ ಶಂಕ ಜಾಗಟದ ಒಟ್ಟಿಗೆ ದಾಸಯ್ಯರ್ನಕುಲು ನಮ್ಮ ಅರಸಾಯ ಪೂಜೆ ಮಲ್ತೊಂತೀರಿ ಅತ್ತಂಡ ದೈವದ ಕೊಡಿಯಟ್ಟಿ ಬಲಿ ಮಲ್ತೊಂತೀರಿ ದುಮ್ಮೊಂಜಿ ಊರುಗೊಂಜಿ ದಾಸಯ್ಯರು ಬರ್ಪಿನಿ ಮಂಡ ಅವನಂಕ ಭಾರಿ ಲಕ್ಷಣ ಭಾರಿ ಲಕ್ಷಣ ನಮ್ಮ ಪೂರ ಭಾರಿ ಕಾತೊಂದಿತ್ತ ಇನಿಕ್ಕುಲ ಕಣಂತೂರುಡು ಒಂಜಿ ದಾಸಯ್ಯರು ಉಳ್ಳೇರು ಅವೇ ಸಂಪ್ರದಾಯಡು ಉಳ್ಳೇರು ಕಣಂತೂರುಡು ಎಂಗ್ಲು ಸಂಸ್ಕಾರ ಭಾರತೀಯರನ್ನು ಗುರುತಿಸದರನ್ನು ಗೌರವಿಸದ ಒಂಜಿ ಕಾಲಡು ಭಾರಿ ಒಂಜಿ ಶಿಷ್ಟಾಚಾರದಾರ ಇರು ಪನ್ನ ಲೆಕ್ಕನೆ ಮದಿಪು ಇತ್ತೆ ಪಾರಿ ಪಾಡ್ದನ ಬೀರ ಸಂಧಿ ಕಿಶೋರ್ ಶೆಟ್ರ್ ಐತ ಬಗ್ಗೆ ಮಸ್ತ್ ತೇರಿದೇರಿ ಆರು ಪನ್ಪೇರು ಮದಿಪುದ ಬಗ್ಗೆ ಯಾನು ಒಂಜಿ ಪಾತೆರ ಪನ್ಪೆ ಬೊಕ್ಕ ದಾಸಯ್ಯರ್ನಲ್ಲ ಒಂಜಿ ವಿಚಾರ ಪನ್ಪೆ ಮದಿಪು ಪಂಡೊಂದಾಂಡ ಮದಿಪು ದುಂಬು ಮಾಯಾ ಬೆತ್ತಡಿ ಪನ್ಪಿನ ಅಪಗಾಂಡ ಈ ಒಂಜಿ ಸಂಕೇತ ಈ ಒಂಜಿ ವಿಚಾರ ಒಯ್ಕ್ ಸಂಕೇತ ಮಲ್ಪುನು ಪಂಡೊಂದಾಂಡ ದೈವ ದೇವೆರು ನರಮಣ್ಣಿನ ಒಟ್ಟುಕು ಏತ್ ಮುಟ ಉಲ್ಲೇರು ಓಟೆ ಮುಟ ಉಲ್ಲೇರು ಪನ್ಪಿನ ವಿಚಾರ ನೆಟ್ಟು ಈ ಒಂಜಿ ವ್ಯಾಖ್ಯಾನೋಡು ನಂಗೆ ಗೊತ್ತಾಗ ಖಂಡಿತ ಬೊಕ್ಕ ಯಾನು ಭಕ್ತೆರಡ ಒಂಜಿ ಮನವಿ ಮಲ್ಪೆ ದಾದ ಮನವಿ ಪಂಡಂದ ಅಂಡ ನಿಕುಲ್ ಬೋಡಂಡಂದೇನು ಪ್ರಯೋಗ ಮಲ್ತದು ತುಲೆ ದೇವರೆಗು ಮನನಾಥ್ ತ್ರಾಯತೈತಿ ಮಂತ್ರ ಪಂಡಂದ ಅಂಡ ಅವೇನು ಮನಸ್ಸುಡ್ಲ ಪನೋಲಿ ಅವೇನು ಬಾಯಿ ಬಿಡ್ದುಲ ಪನೋಲಿ ಬೊಕ್ಕ ಸ್ಮರಣೆ ಪಂಡಂದ ಅಂಡ ಪ್ರಾರ್ಥನೆ ಸ್ಮರಣೆ ಇಡ್ಲ ಮಲ್ಪೋಲಿ ಬಾಯಿ ಬಿಡ್ದುಲ ಪನೋಲಿ ದೇವರೆಗು ಮನಸ್ಸುಡ ನಮ್ಮ ಪಂಡ ಯಾವುಂಡು ಆಂಡ ದೈವದೇವರೆಗಾನಗ ಮದಿಪೂ ಒಂದು ಪಂಡೇರು ಮದಿಪೂ ಪಂಡೊಂದಾಂಡ ಮೌನಾತ್ ಮದಿಪೂ ಪಂಡೊಂದಾಂಡ ಪಾತೆರಾನಿ ನಿಕುಲು ಮಣೆ ಮಂಚವದ ಎದುರುಂತ್ಲೆ ನಿಕುಲೆಗೆ ದಾದ ಬೋಡು ಅಂಚ ಅಂದ ಪಂಡದು ಶ್ರದ್ಧೆಡು ಮಲ್ಪೋಡು ಭಕ್ತಿಡು ಮಲ್ಪೋಡು ನಿಯಮ ನಿಷ್ಠೆಡು ಮಲ್ಪೋಡು ಏಕಡು ಕಟ್ಟಲೆ ಅಂದು ಎಂಚಿನ ಪಂಡರ ಅವೇನು ಮೀರಂದೆ ಬೊಲ್ಪುದೀದು ತುಡರ್ದೀದು ಪೂ ನೀರ್ದೀದು ನಿಕಲೆಗೆ ಎಂಚಿನ ಬೋಡು ಅವೇನು ಪ್ರಾರ್ಥನೆ ಮಲ್ಪೋಡು ಒಂದು ಪನ್ಪೇರು ಯಾನು ಪನ್ಪುನು ಪ್ರಾರ್ಥನೆ ಎತ್ತು ಶೆಟ್ರೆ ನಮ್ಮ ನೇರವಾದ ದೈವದೇವರಡ ಪಾತೆರುಡು ಒಂಜಿ ವೇಳೆ ಇಂಚ ಪಾತೆರ್ನಾಗ ಕೆಲವೇರಿಗೆ ಮುಜುಗರ ಆಪುಂಡು ಎಂಚ ಕೆಣ್ಣೊಂದು ಅಂಡ ಬೇತಕುಲು ಎಂಚಿನ ಎನ್ನುವೆರದ ಅನ್ನ ಬೇದಾದ ಉರಿಯ ಪಾತೆರೊಂದುಲ್ಲೇನು ಯಾನು ಪನ್ಪೆ ಯಾನು ಆಗ್ರಹ ಮಲ್ಪೆ ನಿಕ್ಲೆಗೆ ಏರು ಎಂಚಿನನೇ ಎಣ್ಣಡು ದಯಾನಂದಣ್ಣ ನಮ್ಮ ದೈವದೇವರನ್ನ ಎದುರುಂತುಡು ಪಾತೆರುಡು ಎಂಚಿನ ಬೋಡು ಸ್ವಾಮಿಯೇ ಅಂಚೆ ಅಪ್ಪೆ ಈತ ಮಾತ ಮಲ್ತೊಂದುಲ್ಲೆ ಇಂಚಿನ ಮಾತ ಕಷ್ಟ ಬೈದನು ಇಂಚಿನ ಮಾತ ಪರಿಹಾರ ಮಲ್ಪಲ ಬೊಕ ವಿಶೇಷವಾದ ಮದ್ಮೆನ ಈ ಮದ್ಮೆನ ಇಂಚಿಂಚಿನ ಮುಹೂರ್ತವು ನಮ್ಮ ಎಂಚ ನಿಶ್ಚಯ ತಾಂಬೂಲೋಡು ಅವೇನು ಓದುದು ಪನ್ಪನ ಅವೇನು ದೈವದೇವರನ್ನ ಎದುರುಡು ಆ ಸುರುಟ ಆಮಂತ್ರಣ ಪತ್ರಿಕೆಯನ್ನು ಓದುದು ಆಲ್ಡ ಎಂಚಿನ ಬೋಡು ನಂಗೆ ಅವೇನು ಎಂಚಿನ ಬೋಡು ಅಮ್ಮನ ಪೂಜೆ ನಿಕ್ಲೆಗೆ ಎಂಚಿನ ಬೋಡು ಅವೇನು ಬಾಯಿ ಬಿಡುದು ಕೇನುಡು ನಿಕ್ಕು ಕೈತಳ್ಳುತ್ತಿನ ಎಂಚಿನ ಲಪನಡು ಅಪಗ ಈ ಮದಿಪು ಪನ್ಪುನೇಕ್ ಈತ ಬೆಲೆ ಉಂಟು ಭಾರಿ ಮಹತ್ವ ನಮಸ್ಕಾರ ಏರ್ ಪಾತೆರೊಂದೆಲ್ಲರೂ ಹೊಲ್ತರದು ನಮಸ್ಕಾರ ಅನ್ನ ಶಿವಮ್ಮಂದ್ ಕಾರ್ಕಲರ್ದು ಪಲ್ಲೆ ಶಿವಮ್ಮನ ಓಕೆ ಎಂದೊಂಜಿ ರಟ್ ಪ್ರಶ್ನೆ ಇತ್ತಂದ್ರೆ ಎಂಕೊಂಜಿ ಉಂದುವೆ ಪಂಡ ಒಂಜಿ ಆದಿ ತಿಂಗಳು ದುಂಬು ಒಂಜಿ ಕಡೆ ತಿಂತಾನೆ ಒಂಜಿ ಆರು ಬಲ್ಮೆದ ಪಂಡ ಇಂಚ ಒಂಜಿ ಮೋನೆ ತೂದು ಪನ್ಪೇರ್ ಅಂತ ದೋಸ್ತೆಲ್ಲ ಸತ್ಯ ಆತನ ಅಂತ ಪನ್ನೆ ಕ್ಯಾನ್ಲ ಪೋಯೆ ಪೂನಗಾರ ಪಂಡೇರ್ ನಿಕ್ಕೊಂಜಿ 3 ವರ್ಷ ದುಂಬು ಪನ್ನ ಇಂಚಲ ತೂದಿತ್ತ ಪಂಡ ಎಕ್ಸಾಮ್ ಪೂರ ಅದು ಕಲ್ತೊಂದಿದ್ದ ಅಂಚೆ ಪೂರ ಬೇತ ಪ್ರಾಬ್ಲಮ್ ಇತ್ತಂದು ಸೊ ಪ್ರಾಬ್ಲಮ್ ಉಪ್ನಾಗನೆ ಪೋಪುನಂತೆ ನಮ್ಮ ಸೊ ಅಂಚೆ ಪೂನಗಾರ ಪಂಡೇರ್ ನಿಕ್ಕೊಂಜಿ ದೈವದ ಸೋಂಕು ಉಂದಾತಂದು ಯಾನ್ ಅರಡ ಸೋಂಕು ಎಂಕಾಯ್ತ ವಿಷಯದಾದ ಅಂತ ಗೊತ್ತಿದ್ದಾನೆ ಸೋಂಕು ದಾದ ಅಂದಕ್ಕೆ ಎನ್ನಗ ಆರ್ ಪಂಡೇರ್ ದೈವ ಒಂಜಿ ಇಷ್ಟ ಅಂದಾತಂದು ಅಥವಾ ಒಂಜಿ ಕಡೆ ಪೋಂದಿತ್ತು ಅಲ್ಪ ದಾದುಪ್ಪು ಒಂದು ಅಂಚ ಅನ್ಪಂಡೇರು ಬೊಕ್ಕೊಂಜಿ ಕಡೆಗೆ ಎನ್ನಗ ಹತ್ತಂದಿನ ಟೈಮ್ ಪೋನಾಗ ಒಂಜಿ ಗಾಲಿ ಹಾಕಿಲೆಕ್ಕ ಅನ್ಪಂಡೇರು ಒಂದು ಸೋಂಕು ಪಂಡ ದಾದ ಅಂದ ಒಂಜಿ ಬೋಡಿತ್ತಂದೆ ಅತ್ತ ಇರ್ನ ಆರೋಗ್ಯ ಎಂಚೊಂಡಿತ್ತೆ ಆರೋಗ್ಯದ ಮಟ್ಟ ತೊಂದರೆ ಅಂಡ ಅವೇ ಎಕ್ಸಾಮ್ ಬರೀತಿನ ಪೂರ ಆತೊಂಜಿ ಒಂದು ಇಜ್ಜಿ ಅಂಚ ಅವು ಇತ್ತಲ್ಲ ಅಂಚನೆ ಉಂಡು ಯಾನ ಈರಡ ಒಂಜಿಕೇನು ಈರ ಕಾಂಡ ಏತು ಬರ್ತುಗ ಲಕ್ಕ ಬರೆ ಕಾಂಡ ಅವೇ ಕಾಲೇಜ್ ಪೋನ ಲಕ್ಕ ಒಂದಿತ್ತ ಇತ್ತೇನ ಬ್ಯಾಕ್ ಉಂಡ ಅಂಚ ಅತ್ತ ಇತ್ತ ಏತು ಬರ್ತುಗ ಲಕ್ಕ ಬರೀರ ಒಂಜಿ ವರ್ಂಬನೆ ಅನ್ನ ಈರೆಗ ಅವೇ ಸೋಂಕಣ್ಣ ಬೇತೆ ಓಲ ಸೋಂಕಿಜಿ ಬೇಜಾರು ಮಲ್ ಪೊಡ್ಚಿ ಇಂದ್ರೆ
ಈರು ಕಾಂಡ ಇರೆಗೆ ಪನ್ಪೆ ಸೋಂಕು ಅಂದು ಇರೆಗೆ ಎಂಚ ಸೋಂಕು ಗೊತ್ತುಂಡೆ ಜಡತ್ವ ಪಣಪನಂಚಿತ್ತನ ಸೋಂಕು ಆಕಿರು ಕಾಂಡೆ ಬೇಗ ಲಕ್ಕಲೆ ಬೇಗ ಲಕ್ಕಿ ಬೆಟ್ಟಿಗೆ ರಡ್ಡು ಕೈಟು ಮೋನೆಗೆ ನೀರು ಹಾಕಲೆ ನೀರು ಹಾಕದ ಬೋದು ಕೂಲಿ ಮೋನೆ ದೆಕ್ಕದು ಇರು ಮೀದು ಮಡಿಶುದ್ದಾಲೆ ಮಡಿಶುದ್ದಾದ ಈರ್ನ ದೇವರ ಕೋನಿಡ್ಬೋದು ಈರೆಗೆ ಎಂಚಿನ ತೀರುಂಡಿತ್ತೆ ಅನ್ನೇರು ಬಂದಿರ್ತದೆ ಅವೇ ರೀತಿ ಬಾಯಿ ಬಿಡ್ದು ಪ್ರಾರ್ಥನೆ ಮಲ್ಪಲೆ ಸ್ವಾಮಿ ನಂಬಿನ ಸತ್ಯೋಳೆ ಎಂಕಿಂಚ ಸೋಂಕು ಆತನಿಗೆ ಅಂಚಾತನಿಗೆ ಗಾಲಿ ಆತನಿಗೆ ತೂವು ಆತನಿಗೆ ಎಂಚಿನ ನ್ಯಾವಡು ಆತನಿಗೆ ನಿಕ್ಲೆರ್ದು ಮಿತ್ತು ಓವಲಜ್ಜಿ ಎಗ್ಲಿಗೆ ಆರೋಗ್ಯ ಕೊರ ನಟ್ಲೆ ಕೈತಳ್ಳೊಲ್ಲ ಅಸ್ವತ್ತದ ಮರ ಇತ್ತಂಡ ಐತ ಗೈಟು ಒರ್ಂಬ ಸುತ್ತ ಹೆಚ್ಚಿಗೆ ಅವನ 40 ಸುತ್ತ ಬಲಿ ಬಲೆ ಈರೆಗೆ ವಾಸೋಂಕುಲ ಹೆಜ್ಜಿ ಇದೇ ಸೋಂಕು ಬಂಡ ಉಂಡು ಬಂಡ ಎಂಚ ಗೊತ್ತುಂಡೆ ನಮ್ಮ ಜಡತ್ವನೇ ಸೋಂಕಣ್ಣ ನಮ್ಮ ಜಡತ್ವ ಉಂಡತ್ತೆ ಅವು ಸೋಂಕು ನಿಕ್ಲೆಗೆ ಇಂಚಾಬುಂಡು ನಿಕ್ಲೆ ದಾಲ ಇಜ್ಜಿ ಇಂಚ ಬೋಲೆ ಮಂಡ ನಿಕುಲ್ ದಾದ ಅಲ್ಪರ್ ಕೂಡೋರಿ ಬಲಿ ಬದಾರ ನಡೆ ಬೊಪ್ಪರ್ ಅಲ್ತು ಕೂಡೋರೆ ನಡೆ ಬೊಪ್ಪರ್ ನಮ್ಮ ದೈವಲು ನಮಕ್ಕೆ ಉಪದ್ರ ಮಲ್ಪುನ ಅರ್ಥ ಅಂಡೆ ಒವೇ ರೀತಿದ ಸೋಂಕು ಗಿಂಕು ಐಕ್ ಈರ್ ಐಕ್ ಪೂರ ಮಂಡೆ ಹಾಳು ಮಲ್ಪೊಡ್ಚಿ ಈರ್ ಯುವಕ್ಕೆ ಈರ್ ಕಲ್ತೊಂದಿಪ್ಪುನಾರು ಐತ ಬಿಟ್ಟಿಗೆ ಇವರಿಗೆ ಆತ್ಮವಿಶ್ವಾಸ ಎಪ್ಪಡು ಈರ್ನ ಕುಟುಂಬದ ದೈವದಡೆ ಬೋಲೆ ಕುಟುಂಬದ ನಾಗನಡೆ ಬೋಲೆ ಕುಟುಂಬದಲ್ಲೂ ಮುಡಿಪು ಕಟ್ಟಲೆ ಐತೊಟ್ಟಿಗೆ ನಿಗಲು ಕುಟುಂಬದ ಚಾಕಿರಿನ ಪೊರ್ಲುಡು ಮಲ್ಪುಲೆ ನಿಚ್ಚ ಕುಟುಂಬದ ದೈವಳೆ ನಂಬೋಡು ಓಲ್ಗೊತ್ತೇನೆ ಮನಸ್ಸಿಡ್ ನಂಬೋಡು ಆತ ನಂಬುದು ಐತೊಟ್ಟಿಗೆ ಕಾಂಡೆ ಲಕ್ಕದ ಈರ್ನ ಅಪ್ಪೆಮ್ಮೆಲ್ಲಿರತ್ತೆ ಅಕಲ ಕಾರ್ ಬತ್ತಲೆ ಅಕಲೆ ಡೆಡ್ಡೆ ಪಾತಿರ್ಲೆ ಅಪ್ಪಗಿರಿಗೆ ವಾಸೋಂಕುಲ ಬರ್ಪುಜಣ್ಣ ಅವೇ ಪ್ರಶ್ನೆ ಬನ್ಲೆ ಇತ್ತೆ ದೈವದಲ್ಪ ನಮಕ್ ಏನ್ ಅಲ್ಪ ಒಂಜಿ ಇಜ್ಜನ್ನ ದೈವನು ಪನ್ಪೇರೆಂದು ಪನ್ಪುಣ ಇರ್ತೇನೆ ಪಂಡ ನಾನೊಂಜಿ ಅಂಚ ಪನ್ಪೇರೆಂದು ಕೆಲವರ ಪಂಡ ಪಂಡಿನಾಯನ ಪಾತಿರೋ ಸತ್ಯ ಅಂದೇ ಅದು ಪಂಡ ನುಡಿನ ಭೂತ ಕಾಲಕ್ ನುಡಿನ ಏರ್ನೊಂಜಿ ಮನ್ನ ಹಿರಿಯ ಹಾಕಲಿನ ಕಾಲು ನಮ್ಮೊಂದಿತ್ತಿನ ಭೂತ ಇತ್ತ ನಮ್ಮ ಅವನ್ ಉಂಟಾಟ ಅವೇನಿತ್ರ ಅವು ಪನ್ನೊಂದುಂಡು ನಾನೊಂಜಿ ಭೂತ ಉಂಡು ಅವೆನ್ನಿಕುಲ್ ನಂಬೋಡು ಅವು ನೆಕ್ಲ ಐಕ್ಲ ವ್ಯತ್ಯಾಸ ಇಂಚ ಪನ್ನೊಂದು ಪೊಸತ್ತ ದುಂಬುದ ನಿಚ್ಚಿನ ನಮಕ್ ಎಂಚ ಗೊತ್ತಾಗ್ತದೆ ಈ ದುಂಬುದನೆ ಇತ್ತಿನ ಒಂದು ನಿಕಲ್ ನಂಬೋಡು ಅಂದ್ರೆ ಇಲ್ಲಲ್ಲಿತ್ತ ಚಾವಡಿ ಒಂಜಿ ದೈವಜ್ಜ ಅಂದ್ ಕುಟುಂಬದವಳು ಆ ದೈವನು ಉಂಡು ಮಲ್ಪಲೆ ಆ ದೈವನು ಉಂಡು ಮಲ್ತದೆ ಒಂಜಿ ಎಡ್ಡೆ ತೆರಿದಿನಕ್ಲೇನು ಯಾನಿತ್ತ ಕಿಶೋರಣ್ಣ ನಂಚಿ ಮೊಗಲಂಚಿನ ಬಂಡ ಅಕ್ಲಿಗೆ ಡಿಮಾಂಡ್ ಮಲ್ತೀನಿ ಅಂಚತ್ ನಿಗ್ಲಡ್ ಎಡ್ಡೆ ದೈವದ ಬಗ್ಗೆ ನಿಷ್ಠೂರವಾದ ಪಣವುದ ಆಕಾಂಕ್ಷಿಲ ಹತ್ತಂದಿನಕ್ಲೇನು ಸಮಾಜ ಕಟ್ಟೊಂದು ಅವನು ಎದುರುಂತಲೆ ಉಂತ ದೈವನುಂಡು ಮಲ್ತದೆ ದೈವಡ ಈರ್ನ ಅರಿಕೆ ಮಲ್ಪಲೆ ಇಂಚೆಂಚೆ ಸಂಗತಿ ಎಂಕ್ ನಿಕ್ಲೆ ಪೂರ ಸೇವೆ ಕೊರ್ಪ ಕುಡೊಂಜಿ ಬೈದಿನ ಬನ್ಪೇರು ದಾದ ಸಂಗತಿ ಕೇನ್ಲೆ ಕೇಂದ್ರದಾನಗ ಇರೆಗೆ ಐಕ್ಯವಾಡಾಪನ ತೀರ್ಮಾನ ತಿಕ್ಕೊಂಡು ಬೊಕ್ಕ ಒಂಜಿ ಅನಿರೆ ಪನ್ಪೆ ಪ್ರತಿ ಒಂಜಿ ಕುಟುಂಬಗಳ ಮೂಲ ದೈವಳೊಂದೊಂಜಿ ಒಂಜಿ ಕುಟುಂಬ ಪ್ರತಿ ಏರ್ನ ಶರೀರಡು ರೋಮಂಡ ಆಯ್ಗೆ ಪಂಜುರ್ಲಿಂದ ಬನ್ಪೇರು ಅಪ್ಪೆ ಇದು ಜಗತ್ತದಪ್ಪೆ ಕಲ್ಲುರುಟಿ ಬರ್ಪೇರು ಅತ್ತಂಡ ಬೆತೆ ಬೆತೆ ಇಪ್ಪುಂಡು ನಮ್ಮಡ ದೈವಳು ಸೂತ್ರಡು ಗುಳಿಗೆ ಇಪ್ಪುಂಡು ಅಂಚಂದು ಹೊಸ ಹೊಸ ದೈವಳೆ ನಂಬುನಗ ಇತ್ತಿನವೇನು ಬುಡರ್ಚಿ ಹೊಸತ್ತವೆ ನಂಬೆರೆ ಪೋವರ್ಚಿ ಅಂಚ ಆವಡೆ ದೇವರೆಡ್ಡೆ ಅಲ್ಪಡಿರೆಗವೇ ಬೊಕ್ಕ ಈ ಕರಮಲ್ತಿನಾರ್ನ ಬಗ್ಗೆ ಪನ್ಪುನತ್ಯಾನ್ ಯಾನು ಇಂಚನೆ ಸ್ವಾಭಾವಿಕವಾದ ಪನ್ಪುನು ಆ ವ್ಯಕ್ತಿನ ಬಗ್ಗೆ ಪನ್ಪುನತ್ ಆರೊಂಜಿ ಸೋಂಕು ಪನ್ಪಿನಂಚನ ವಿಚಾರ ಪಂಡಿರೆ ಆರ್ನ ವಿಷಯ ಎತ್ತೊಂದು ಸೋಂಕು ಪನ್ಪಿನಂಚನ ವಿಚಾರ ಉಂಡು ದಯಕೆಂಡಂದಾಂಡ ಈ ಒಂಜಿ ಕೆಲವು ಸಲ ಈ ಬಂಟೆ ಪನ್ಪಿನ ದೈವ ಉಂಡತೆ ಹಾಗೆ ರೆಂಕೆ ಉಂಡು ಆಯ ಸಂಚಾರಗೂ ಪೋನಗ ಆಯನ ಸಂಚಾರನ ಆ ಅಡ್ಡ ಬತ್ತಿನಂಚನ ರೆಕ್ಕೆ ಒಂಜಿ ವೇಳೆ ಒಂಜಿ ಚೂರು ತಾಗಿಲೆ ಕಾಣಂದಾಂಡ ಅಥವಾ ಕೆಲವು ದೈವ ದೇವೇರ್ನ ಮೂಜಿ ಸಾದಿಡು ಪೋದು ತಾರಾಯಿ ಹಾಕುನಂಚನ ಲಿಂಬೆ ಪುಳಿ ಒಂಜಿ ತುಂಡು ಮಲ್ಪುನಂಚನ ಒಂಜಿ ಕ್ರಮ ಉಂಟು ದಾಯಪಂಡಂದಾಂಡ ನಮ್ಮ ಒವೆಲ್ನ ಹತ್ತು ಪನಿಯಾರ ಸಾಧ್ಯ ಇಜ್ಜಿ ಅಂಚಾದುಪ್ಪುನಗ ಈರ್ ಪಂಡಿಲೆಕೆನೆ ನೆಕ್ ಪರಿಹಾರದಾದ ಕೆಣ್ಣಂದಾಂಡ ಕುಟುಂಬದ ದೈವ ದೇವೇರ್ ನಡೆಪೋದು ಅಡ್ಡಬೂರ್ನಂಚನ ವಿಚಾರ ಬೊಕ ಈರು ಪ್ರಾತಃ ಕಾಲ ಲಕ್ಕುನಂಚನ ಎಡ್ಡ ವಿಚಾರ ಪಂಡರ ಐತೊಟ್ಟುಗು ಯಾನ್ ಭಕ್ತೆರಡದಾದ ಪಂಪುನು ಕೆಂಡಂದಾಂಡ ಇಲ್ಲದ ಪಿದಾಯಿ ಪೋನ್ನೊಂದಾಂಡ ನಿಕುಲು ಇಲ್ಲದ ಉಲಾಯಿ ಬರಪು ನೆಡು ದುಂಬು ಕಡೆಕಾರ ದಿಕ್ಕದು ಕೈಕಾರ ದೆಕ್ಕದೇ ಉಲಾಯಿ ಬರುಡು ಒಂಜಿ ವಿಷಯ ಬೊಕ್ಕೊಂಜಿ ಇಲ್ಲದ ಉಲಾಯಿ ಮುಟ್ಟುಪಾಡುನಂಚಿನ ಶ್ರೀಮಂತಿಗೆದ ಲಕ್ಷಣ ಹತ್ತು ಕೆಲವೇರು ಶ್ರೀಮಂತಿಗೆ ಪಂಡಿಕುಂಡ್ಲೆ ಕೆಲವೇರು ಇಲ್ಲದ ಉಲಾಯಿ ಮುಟ್ಟುಪಾಡುನೇನು ಅಂಕುಲ್ ತೂತ ಯಾನ್ ಕಣ್ಣಾರೆ ತೂತೇನು ಅಂಚ ಅದು ಪುನಗ ತೂಣ್ಣೊಂದಾಂಡ ಯಾನ್ ಪನ್ಪೆ ದಾದ ಕೆಣ್ಣೊಂದಾಂಡ ಮುಟ್ಟುಗ ಒಂಜಿ ಸ್ಥಾನ ಅಂದೇ ಉಂಡು ಅವು ಇಲ್ಲದ ಹೊಸ್ತಿಲು ಪಂಡ ಇಲ್ಲದ ತಡ್ಯ ದಾಟದ ಉಲಾಯಿ ಬರ್ರೆಜ್ಜಿ ದಾಯಕೆಂಡೊಂದಾಂಡ ಇತ ಒಂಜಿ ತುಳು ಭಾಷೆಡ್ ಒಂಜಿ ಆಡು ಭಾಷೆ ಉಂಡು ಸಾದಿಡು ಪೋಪುನ ಮಾರಿನ ಇಲ್ಲಡೆಲೆ ತುಂಬ ಬತ್ತೀನಿ ಅವು ನೆಕ್ ಅನ್ನುವ ಯಾಪುಂಡು ಅಂಚ ಅದು ಪುನಗ ನಮ್ಮ ಮುಟ್ಟುನು ದೀಪುನವಲೆ ದೀದು
ಪಿದಾಯ್ದಿದ್ದು ಇಲ್ಲದ ಉಲಾಯಿ ಬಂದಾಗ ಕೈಕಾರ್ ದೆಕ್ಕದು ಉಲಾಯಿ ಬತ್ತದು ಇಲ್ಲದ ದೈವ ದೇವರಡನೆ ನಮ್ಮ ಈರು ಪಂಡಿಲೆಕ ಕುಟುಂಬದ ದೈವ ದೇವರು ಬೊಕ್ಕೊಂಜಾರು ಪಂಡೇರು ಪೊಸತ್ತನು ನಂಬುನ ಅಗತ್ಯನೇ ಇಜ್ಜಿ ದಯಕೆಂಡಂದಂಡ ನಮ್ಮ ವಂಶನು ಏತೋ ವರ್ಷದಿಂಚ ಇನಿಮುಟ ಕಾತೊಂದು ಬೈದಿನೆಂಚಿನ ಸತ್ಯೊಲೆಗ್ ಈ ಒಂಜಿ ಸೋಂಕುನು ಪರಿಹಾರ ಮಲ್ಪರ ಅಂಚ ಅದಕ್ಕುನಗ ಕುಟುಂಬದ ದೈವ ದೇವರ ನಡೆ ಈರು ಅರಿಕೆ ಮಲ್ಪಲೆ ಪನೊಲ್ಲೆ ಅರಿಕೆ ಮಲ್ಪುನ್ ಬಂಡ ಪರಕೆ ಅಂದತ್ತು ಈರ್ನ ಪ್ರಾರ್ಥನೆಯನ್ನು ಮಲ್ಪಲೆ ಖಂಡಿತ ಬಾತ್ಲ ನೆಕ್ಕು ಪರಿಹಾರ ಖಂಡಿತ ತಿಕ್ಕೊಂಡು ಕೃಷ್ಣ ಬಾರಿ ಪೊರ್ಲುಡು ನಮ್ಮ ಉತ್ತರ ಕೊರಿಯಾ ಬಾರಿ ಸಮರ್ಪಕವೇನು ಉತ್ತರ ಎಂಜಗೆಂಡ ಸೋಂಕು ಇಜ್ಜಿ ಬಂಡಲ ಅಕ್ಲೆಗೆ ಅವೇ ಸೋಂಕಾಪು ಉಂಡು ಬಂಡಲ ಅವೇ ಸೋಂಕು ಐದು ಸರಿಯಾಯಿನ ಅಕಲ್ನ ಸೋಂಕು ಬಂಡ್ಪುನ ಸರಿಯಾದ ತೆರಿಪದು ಕೊರಿಯರ್ ನಮ್ಮ ನೆತ್ತ ಬಗ್ಗೆ ನಲ್ಲಾತ ಬಾತ್ಯರ್ಗ ಒಂತೆ ಕಡಿಸದ ನಮ್ಮ ದೈವದ ಕಲಕ್ಕೆ ಬರ್ಕ ಕಾತೊಂದಿಪ್ಪಲೆ ದೈವದ ಕಲ ಕಾರ್ಯಕ್ರಮ. ನಮಸ್ಕಾರ. ಶಶಿ ಬ್ಯೂಟಿ ಸೋಪ್ ಅಂಚನೆ ತೇಜಸ್ವಿ ಆಸ್ಪತ್ರೆ ಸಂದೈತ ಮಲ್ಪುನಂಚಿತ್ತನ ದೈವದ ಗಲ ಕಾರ್ಯಕ್ರಮಗೂ ನಿಕ್ಲಿನ ಉಡಲ ದಿಂಜಿದ ಮೋಕೆಡಿ ಎತ್ಕೊಳೋದಿಲ್ಲ. ಆತ್ಮೀಯ ವೀಕ್ಷಕ ಬಂಧುಳೆ, ಕೋಡದ ದಿನ ಎಂಕಲ ದೈವದ ಗಲ ಕಾರ್ಯಕ್ರಮ
ಸಿಂಧು ಪಡುಬಿದ್ರಿ ಪಣಪನಾರೇನು ಕುಲ್ಲಾದ ನಮ್ಮ ಪಾತ್ರದ ಸಿಂಧು ಮೊಯ್ಲೊಟ್ಟು ಮೆರಣ ಕುಲ್ಲಾದ ಪಾತ್ರದ ಅಂಚೆನೆ ನಮ್ಮ ನವೀನ್ ಶೆಟ್ಟಿ ಎನ್ಮಮಾರ್ ಇತ್ತೇರೆ ನಮ್ಮ ಕಿಶೋರನ್ ಇತ್ತೇರೆ ಮಾಧ್ಯಮಗೂ ಬೇತೆ ಬೇತೆ ರೀತಿದ ಲೆಪ್ಪು ಕೊರ್ಪಾರ ನಿಕುಲು ಅಂಡ ದಯಮಲ್ತದೆ ಲೆಪ್ಪು ಕೊರ್ನಗ ಏರ್ನ ಮನಸ್ಸುಗಳ ಬೇನೆ ಮಲ್ಪಡೆ ಲೆಪ್ಪು ಕೊರ್ನಗ ಏರ್ನ ಮನಸ್ಸುಗಳ ಬೇನೆ ಮಲ್ಪಡೆ ತುಳುವನಾಡದ ದೈವಾರಾಧನೆ ಅತಿ ಪ್ರಧಾನ ಏರ್ಕಂಡ ನಲಿಕೆ ಸಮುದಾಯ ಸತ್ಯ ತುಳುನಾಡದ ದೈವ ನೇಮ ಕೋಲ ಕಟ್ಟೊಂತಿನಗಳು ಮೂಲತವಾದಿ ನಲಿಕೆ ಸಮುದಾಯದ ಒಂದು ಯಾನ ಘಂಟಾಘೋಷವಾದ ಒವೇ ವೇದಿಕೆ ದಯಾನಂದನ ರೈಟ್ ಇತ್ತಿದ್ದಾರೆ ಅಂದ್ ಒಂಜಿ ವ್ಯಕ್ತಿ ಫೋನ್ ಮಲ್ತೇರು ನಿಜವಾದ್ಲ ಮಾತ್ರೆಗಳ ಅರ್ಥ ಏರ್ ಫೋನ್ ಮಲ್ಪಿರಪ್ಪ ಅಂದ್ರೆ ಫೋನ್ ದೆತ್ತದ ಪಾತಿರ ಹಿಡಿದು ಬೊಕ್ಕನೆ ಗೊತ್ತಾಪಿನಿ ಆಯ್ ಪಾತಿರ ಒಂದು ಫೋನ್ ಆಗ ನಮಕ ಇಂಚೆನೆ ಪಾತಿರಪ್ಪ ಅಂದ್ರೆ ಊಹಿಸಾರ ಸಾಧ್ಯ ಆಯ್ ಪಾತಿರನ ಸತ್ತಿಗೆ ನಾವೇನೆ ಬಂದಿರಿ ಇದು ತಪ್ಪು ಪಾತಿರ್ನ ಬಂದ್ ಮಲ್ಪ್ಲೆ ಯಾನ ಅದಗನೆ ಉತ್ತರಲ ಕೊರಿಯ ಇಡೀ ನಲಿಕೆ ಸಮುದಾಯನು ಇಂಚ ಪಾತಿರ್ನ ತಪ್ಪು ಅತ್ತೆಲ ಯಾನ ಬಹಿರಂಗವಾದ ಪನ್ಪೆ ಈ ದೈವಾರಾಧನೆ ಪ್ರಪ್ರಥಮವಾದ ದೈವಲಿಗೆ ನೇಮಕಟ್ಟದ ನಕುಳಿತ್ತೇರನ್ನ ನಾವು ನಲಿಕೆ ಸಮುದಾಯ ತುಳುನಾಡದ ಖಾಲಿ ಕೋಲ ನೇಮ ಮಾತ್ರ ತುಳುನಾಡದ ಮೂಲ ಪಂಡಿತೇರ್ನ ಓಡೆ ಮುಟ್ಟೆಗೆ ಮರ್ದ ಮೂಲಿಕೆದ ಬಗ್ಗೆ ಇನಿ ಆಟಿಗಳಂಜೆ ಪಾರ್ದನಡ ಬರ್ಪುಂಡು ಬಾರದ ಬಂಬು ತಿಂದೆ ಕಳಂಜೆ ಬಂಜಿ ಬಿಳೆಪಾಯೆ ಮುಂಡೆದ ಕಂಡು ತಿಂದೆ ಕಳಂಜೆ ದೊಂಡೆ ಮುರೊಂಡೆ ಒಂದು ಪುರ ದಾದ ಅಕುಲ ಆಕಾಲುಡು ತನ್ನ ಬದುಕನ್ನು ಬಲಿ ಕೊರ್ದು ಸಮಾಜದು ಸಿಖ್ ಸಂಕಟ ಗಿಡಪ್ಪನಂಚಿತ್ತನ ಪ್ರಯತ್ನ ಮಲ್ತಿದ್ದಾರೆ ಬೊಕ್ಕೊಂಜಿ ಯಾನ್ ಕಿಶೋರಣ್ಣ ಯಾನ್ ಬನ್ನಿ ಎಂಕಲ ಒಂಜಿ ಕಡೆ ಪಂತೇರು ಎಂಕಲ ಒಂಜಿ ಕಡೆ ಬೋನಾಗ ನಿಖಲ್ನ ದಾದ ಮಾರೆ ಕೆಲವು ಕಡೆ ನಿಖಲ್ ಸಾ ಪಾಂದಿಯೇ ಬನ್ ಪೂಜಾರ್ ಪಾರ್ದನೆ ಬನ್ ಪೂಜಾರ್ ನಲಿಕೆದ ಕಡೆ ಕಲ್ಪುಲೆ ಸತ್ಯ ಸಂಧಿ ಬಾರ್ದನೆ ಮಾಡ್ರೆ ನಲಿಕೆದ ಕಡೆ ಕಲ್ಪುಲೆ ಎಂದು ಕೆಲವು ಜನ ಅವಿನ ಎಂಕುಲು ಒತ್ತೋನು ಬಾರಿ ವಿಶೇಷ ಉಂಟು ದಯಾನಂದನ್ನ ಯಾನ್ ಕೆಲವು ಕೋಲೋಡು ನಮ್ಮ ಕೆಲವರ ಸಮಯದ ಅಭಯ ಪುನಾಗ ಆ ಪಾರ್ದನ ಬೊಡ್ಚಿ ಪಂಡಲ ಅಕುಲುಂಜಿ ರಡ್ಡು ಚರಣ ಪನಂದೆ ಅಕುಲು ನೇಮ ಶುರು ಮಲ್ಪೆ ಅತ್ತಿತ್ತೆ ಮುರಣಿ ನಮ್ಮ ಮೂಲು ಕೆಲವು ನಲಿಕೆ ಸಮುದಾಯದ ಜವಣನ ಕುಲ್ಲಯ ಅಕುಲು ಏತು ಎಂಕುಲನ್ನು ತುಂಡು ಮಲ್ಪೊಡವಲ್ಲ ಆದಿ ಮಧ್ಯ ಅಂತ್ಯ ನೆಂಚ ಜೋಡಣೆ ಮಲ್ತ ಎಂಕುಲು ಪಂಪ ಎಂಕುಲು ಕಟ್ಟು ಬಿಡುವ್ಯ ಖಂಡಿತವಾದ್ಲ ಅಂಚಂದು ಕೆಲವೊಂಜಿ ಪ್ರಾದೇಶಿಕ ಭಿನ್ನತೆ ಕೆಲವೊಂಜಿ ವ್ಯಕ್ತಿಲು ತಪ್ಪು ಮಲ್ಪೆ ಒಂಜಿ ವ್ಯಕ್ತಿಲು ತಪ್ಪು ಮಲ್ಪೇರ ಇಡೀ ಸಮುದಾಯನ ದೂರ್ನ ತಪ್ಪು ಅವು ಅಕ್ಷಮ್ಯ ತಪ್ಪು ನೇರವಾದ ಪಂಪ ವೀಕ್ಷಕರೇ ಗೌಡ ಏರು ಫೋನ್ ಮಲ್ದೇರ ಆಯ್ ಪಾತಿರ್ ದಿನ ತಪ್ಪಿ ಆ ತಪ್ಪುಗು ಆಯ್ ಅಕಲ್ನ ಏರು ಉಲ್ಲೇರ ಅಕಲ್ಡ ಪಾತಿರ್ದ ಆಯ್ ಕ್ಷಮೆ ಕೇಳೋಣ ಚಿತ್ತ ಆಯ್ನ ಕರ್ತವ್ಯ ತಪ್ಪು ಮನುಷ್ಯ ಮಲ್ಪುವುದು ಏನನ್ನ ಬೊಕ್ಕೊಂಜಿ ಯಾನ್ ಪಣಪನೆ ಎಂಕಲ ಆತ್ಮೀಯ ಯಾನಿತ್ತೆ ಪ್ರಸ್ತುತದಾದ ಮಲ್ತೊಂದುಳ್ಳೆ ಕೆಂಡ ಕಿಶೋರಣ್ಣ ಈ ದೈವಾರಾಧನೆ ಕೊಡಿಯಡಿದಕ್ಲೆ ಭದ್ರತೆ ಹೆಚ್ಚು ನಮ್ಮ ಐತ ಪಿರವಡ್ ನಮ್ಮ ಬಿದಾಡೋದಿಲ್ಲ ಯಾನ ಮಾತ ನಲಿಕೆ ಸಮುದಾಯದ ಕೈ ಮುಗಿದ ನಟ್ಟನು ಸಂಘಟಿತರಾಲೆ ಸುಸಂಸ್ಕೃತಿರಾದ ನಮ್ಮ ದುಂಬುಪಾಯಂದಂಡ ಸಮಾಜ ನಮ್ಮೊಟ್ಟಿಗೊಂಡು ಪ್ರಸ್ತುತ 50 ವರ್ಷ ಕರಿಣಕ್ಲಿಗೆ ಸರ್ಕಾರ ಮಾಶಾಸನಗೆ ವ್ಯವಸ್ಥೆ ಮಲ್ತೊಂದುಂಡು ಅಕಾಡೆಮಿಡ್ ಐಕ್ಯಬಡಾಪನಂಚಿತ್ತನ ವ್ಯವಸ್ಥೆ ಮಲ್ಪುವ ಆತ ಮಾತ್ರ ನಮಕ್ ಹಿರಿಯರಿಗೆ ರಾಜ್ಯೋತ್ಸವನ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿಯ ಬೇತೆ ಬೇತೆ ಪುರಸ್ಕಾರಗಳಿಗೆ ಬೋಡಾಪನಂಚಿತ್ತನ ದಾಖಲೆಗಳು ನಮ್ಮ ಒಟ್ಟು ಫೋಟೋ ಗಿಟ ಪೂರ ಇಪ್ಪುಂಡು ಆಂಡ ಹಿರಿಯಾಕಲ್ನ ಪ್ರತಿಯೊಂದು ದಾಖಲೆಗಳನ್ನು ತಯಾರು ಮಲ್ಪುಗ ನಮ್ಮೂಲ ನಮ್ಮ ವಿದ್ಯಾವಂತರಾದ ಎಜುಕೇಟೆಡ್ ಆದ ತನ್ಮುಖೇನ ಬಲಿಷ್ಠ ಆದ ಬೋಯಂದಂಡ ಐತೊಟ್ಟಿಗೆ ಸಮಾಜದ ಒಟ್ಟಿಗೆ ಬೋಡು ಸಮಾಜ ದಂಟೊಂದು ಬಯರ ಸಾಧ್ಯತೆ ಇಜ್ಜಿ ಕೋಡದ ದಿನ ಯಾನ್ ತುಯಿ ಅಂಕ ಅವನು ಕೇಳಿದ ಬಾರಿ ಬೇಜಾರ ಕಿಶೋರಣ್ಣ ಏರಿಲ್ಲ ದಾಯಿಕೆಂಡ ಅವು ಏರಿನ ಟಾರ್ಗೆಟ್ ಮಲ್ತೆ ಪಾತೆರಜ್ಜಿ ಒಂಜಿ ಸಮುದಾಯ ಅವು ಏರೆನ ಅವಡು ಬ್ರಾಣೆರೆನ ಅವಡು ಅತ್ತಂಡ ಕಟ್ಟ ಕಡಿತ ಸಮುದಾಯ ವರೆ ಮುಟ್ಟೋಗಲ ಪೂಜಾರ್ಲಿನಾವಡು ಪಂಬದಿರಿನಾವಡು ಪರವೆರಿನಾವಡು ನಲಿಕೆದಕ್ಲಿನಾವಡು ಮುಕ್ಕದ ಏರಿನ ಟಾರ್ಗೆಟ್ ಮಲ್ ತಪ್ಪುನು ಬನೋಲಿ ಆ ಇಂಚಿತ್ತಿನ ವ್ಯಕ್ತಿ ಇಂಚಿತ್ತಿನ ತಪ್ಪು ಮಲ್ದೆ ನೇರ ಬನ್ನಡೆ ನೇಮ ಕಟ್ಟದಿನ ಇಂಚಿತ್ತಿನ ತಪ್ಪು ಮಲ್ದೆ ನೇರ ಬಂಡ ದಯಾನಂದನ್ಯ ಕೋಲಗಟ್ಟ ತಪ್ಪು ಮಲ್ತಾರೆ ದಯಾನಂದ ನೀರು ಕೋಲಗಟ್ಟ ನೇರ ಬಂಡ ಕಿಶೋರ್ ಶೆಟ್ಟಿ ಮಧು ಬಂದು ತಪ್ಪು ಮಲ್ತಾರೆ ಪಂಡ ಐಕೆ ನಮ್ಮ ತಪ್ಪಿತ್ತು ತಿದ್ದೋನಲಿ ಸರಿ ಇತ್ತಂದ ಸರಿ ಇದು ಬನೋಲಿ ಅಕಲ್ಡ ನಮ್ಮ ಪೋದು ಪಾತಿರೋಲಿ ಒಂದು ಬಾರಿ ನಮಕ್ಕಲ ಬಾರಿ ಬೇನೆ ಈ ಬಗೆಟ್ಟಿ ಯಾನ ನಮ್ಮ ಟಿವಿದ ವತಿರ್ದು ಇಡೀ ಮಾತ ನಲಿಕೆ ಸಮುದಾಯದ ಕುಲು ನೆತ್ತ ಬಗೆಟ್ ಸಮಾಧಾನ ಮಲ್ತೊನಡು ದಾಯಕೆಂಡ ನೆತ್ತ ಬಗೆಟ್ ಪಂಪುನ ಕುಲು ಮಸ್ತಿಪ್ಪೇರು ನಿಂದಕರಿರಬೇಕು ಪಂಪನಲ್ಕ ಅತೆ ಐತ ಬಗ್ಗೆ ನಮ್ಮ ಗಣನೆ ಅವೇನು ರಿಜೆಕ್ಟ್ ಮಲ್ಕೊಡ ಶಬ್ದ ನಿಜವಾದ್ಲ ಕೋಡದಿನೋಟ ಐಕೆ ಸ್ಪಷ್ಟೀಕರಣ ಅದಗನೆ ಕೊಡ್ತುಂಡು ನವೀನಣ್ಣೆ ಅಂತೀಯ ನವೀನಣ್ಣೆ ಬಾರಿ ಪೊರ್ಲು ಸ್ಪಷ್ಟೀಕರಣ ಕೊಡ್ತೀರ ಅಂದ ಅದಗನೆ ಕೊಡ್ತುಂಡು ಬೊಕ್ಕಲಾಕಲೆ ಬೇಜಾರತ್ತಂಡ ಆ ಈ ವೇದಿಕೆಡ್ ಆ ಪೊರ್ತುಡು ಎಂಕುಲು ಇತ್ತಿನಕ್ಕೆ ಎಂಕುಲ ಕ್ಷಮೆಗೆ ಅಂದ್ರೆ ತಯಾರಿಲ್ಲ ಯಾಕೆ ಬಂದಾಗ ಎಂಕಲಿಗೆ ಬೇಜಾರತ್ತ ಕಿಶೋರಣ್ಣ ನಮ್ಮ ದಾದಕೆಂಡ ಎಂಕ್ ನಿಖಲ ಮೆಚ್ಚಿಗೆ ಅಂಡ್ ರಡ್ಡು ಜನ ನಿಖಲು ಬುಡುಕೊಳ್ತಿದ್ದಾರೆ ಎಂಕಲಿಗೆ ಬೇಜಾರತ್ತ ಅವು ನಮ್ಮ ವೇದಿಕೆಡ್ ಕುಲ್ನೇರ್ದ ಬೊಕ್ಕ ನಮ್ಮ ಊರಿ ಫೋನ್ ಮಲ್ತೆ ಪಂದ ಆಯಗಾದಾಗ ಆ ಪೊರ್ತುಡು ನೆರ್ಪಿನ ಚಿತ್ರ ವಿಚಾರ ಮಲ್ಪರ ತಪ್ಪುಲ ಈ ಕಾರ್ಯಕ್ರಮ ಮುಗಿನೇರ್ದ ಬೊಕ್ಕ ಯಾನ್ಲ ನಾವಿನ ಲೈತ ಪಿರೋದು ಪೋದು ಪಾತೆರ್ದ ಮಲ್ತಿನ ತಪ್ಪು ಒಂದು ಪಾತೆರ ಬಲ್ಲಿತ್ತ
ಅಂಚ ನಮಸ್ಕಾರ ಏರ್ ಬಾತಿರಂದೆಲ್ಲರೂ ಹೇಳ್ತಿರೋದು ಪ್ರಶಾಂತ್ ಬಂದು ಗದ್ರಿಡ್ ಪಾತೇರ್ನು ಪಲ್ಲೆ ಪ್ರಶಾಂತ್ ಅಣ್ಣ ನಮ್ಮೊಟ್ಟಿಗೆ ಅಣ್ಣೇರುಳ್ಳೇರು ಬಾತಿರ್ಲೆ ಒಂದು ಯಾನ್ ಪನ್ನಗಲ್ಲ ಪೋಯ್ಸಂಚಿಗೆಲ್ಲ ತೂದಿತ್ತ ಅಪ್ಪಗ ಇರು ಪಂಡರ್ ಪನ್ನಗ ನಮ್ಮ ದಾಲೆತ್ತನ ನಮ್ಮ ಕುಟುಂಬದ ಮೂಲ ದೈವ ಮಲ್ತನ ನಮಕ್ ಒಂಜಿ ಎಡ್ಡೆ ಬಂದು ಇತ್ತೆ ನಮ್ಮ ಕೆಲವು ಸತಿ ಪರವರು ಇಟ್ಟುದು ನಮಕ್ ನಮ್ಮ ಮೂಲ ಓಲು ಇಂಚಿನ ಪಂದು ಗೊತ್ತಿದ್ದಿಲ್ಲ ದೈವ ದೇವರು ಐಕ್ ನಮ್ಮ ದಾದ ಮಲ್ಪೋಡು ಅಣ್ಣ ಐಕಲ ವ್ಯವಸ್ಥೆ ಉಂಟು ಇತ್ತೆ ನಮಕ್ ಕೆಲವು ಮೂಲ ಗೊತ್ತಿಪ್ಪುಜಿ ನಮ್ಮ ಹಿರಿಯಾಕ್ಲಡೆ ವ್ಯತ್ಯಾಸ ಆದ್ಬೋತುಂಡು ಐಕುತುಲೆ ನಾಗಗ ಮೂಲ ತಿಕ್ಕುಜಿ ಅಪಗ ಸೀದ ಮೂಲ ಓಲು ಸುಬ್ರಹ್ಮಣ್ಯ ಅತ್ತಣ್ಣರೆ ಅದೇ ಬೋದು ನಮ್ಮ ಈ ಶರಣಾಗತಿ ಅವರು ದೇವರೇ ನಿಕುಲ ಎಂಕಲ ಮೂಲಜ್ಜಿ ಬಣ್ಣದ ಪ್ರತ್ಯೇಕ ನಮ್ಮ ಕಲ್ಲು ಬಾಡ್ನು ನಂಬುನ ಅಂಜಾನ್ ಬೇರೆ ಬಲ್ಲಿ ಅಡೆಗೆ ಮೂಲಗೆ ಬೋಡು ಅವಮಲ್ಪರೆ ಬಲ್ಲಿ ಕುಡೊಂಜಿ ಪಂಡ ಒಂದು ಕುಡಲ ವಿಚಾರಣೆ ಕೆಲವು ಕಡೆ ಇಟ್ಟು ದೈವಲೇನು ಕೊಣೋದು ಬೇತ ಕಡೆ ಇಟ್ಟು ಕುರ್ದು ಬರ್ಪಿನ ಕ್ರಮ ಅವೇನೊಂಜಿ ಮಲ್ಪ ಅವಲ ಮಲ್ಪೊಚ್ಚೆ ಅಂಚಿನ ಸಂದರ್ಭಗಳು ನಮಕ್ ಮಾತೆರೆಗಳೊಂಜಿ ಅಣ್ಣಪ್ಪೆ ಕದ್ರಿಡ್ಲ ಅಣ್ಣಪ್ಪೆ ಧರ್ಮಸ್ಥಳ ಅಣ್ಣಪ್ಪೆ ಪ್ರಶಾಂತ್ ಅಣ್ಣ ನಾಗನ ವಿಷಯಡು ಕತ್ತಲ್ ಸಾರ್ಪನ್ನ ನೂದೇಕುನ್ನೋದು ಸರಿ ಮೂಲ ಗೊತ್ತಿಜ್ಜಿಂದ ಶ್ರೀದ ಸುಬ್ರಹ್ಮಣ್ಯ ಹೋದು ಶರಣಾಗತಿ ಅಲ್ಲಿ ಬೊಕ್ಕ ದೈವದೇವರನ ವಿಷಯಡು ನಮ್ಮ ಅನುಭವ ಪನ್ಪುನು ತುಳಸಿ ಕಟ್ಟೆ ಉಂಡು ಇಲ್ಲಾಡು ಈರು ವಿದೇಶ ಉಡುಪುಂಡ ಅಥವಾ ಪರವರು ಉಡುಪುಂಡ ತುಳಸಿ ಕಟ್ಟೆ ಪನ್ಪಿನಂಚಿನ ಮಾತೆರ್ನಲ ಮೂಲದ ಇಲ್ಲಾಡು ಉಂಡು ತುಳಸಿ ಕಟ್ಟೆದ ಎದುರುಡು ಒಂಜಿ ಬೋಲ್ಪು ಬೊತ್ತಾದು ಕಲ್ಲು ಮಣೆ ಮಂಚವು ನಂಬುಲೆ ಪನ್ಪುನತ್ಯಾನು ಖಾಲಿ ತುಳಸಿ ಕಟ್ಟೆದ ಎದುರುಡು ತುಳಸಿದ ಒಂಜಿ ನೀರ್ದೀದು ದೀಪ ಬೊತ್ತಾದು ಸ್ವಾಮಿ ದೈವದೇವರೇ ಎಂಕಲ ಮೂಲ ಓಲೊಂದು ಗೊತ್ತಿಜ್ಜಿ ಅಂತೂ ಎಂಕ್ಲೆಗೆ ಮೂಲ ಪನ್ಪಿನಂಚಿನ ಉಂಡು ಖಂಡಿತ ಸತ್ಯ ಅಂಜಾದು ಪುನಗ ಈರು ಓಲು ಮೂಲೋಡು ಇತ್ತನಂದ ಅಂಡಲ ಎನ್ನ ಈ ಒಂಜಿ ಪ್ರಣಾಮನ ಎನ್ನ ಈ ಒಂಜಿ ನಮಸ್ಕಾರನ ಸ್ವೀಕಾರ ಮಲ್ತದು ಎಂಕ ಅನುಗ್ರಹ ಮಲ್ಪಲೆ ಪಂಡದು ತುಳಸಿ ಕಟ್ಟಿದ ಎದುರುಡು ಉಂತುದು ಸ್ಮರಣ ಮಲ್ಪಲೆ ಉದ್ದೇಶದಾದ ಕೆಣ್ಣಂದಾಂಡ ಈರ್ನ ಪ್ರಾರ್ಥನೆ ಈರ್ನ ಮೂಲ ಸ್ಥಾನಗೂ ಮುಟ್ಟೋಡು ತುಳಸಿ ಕಟ್ಟೆದ ಎದುರುಡು ಪ್ರಾರ್ಥನೆ ಮಲ್ತನಂದಾಂಡ ಖಂಡಿತ ಮೂಲ ಸ್ಥಾನಗೂ ಮುಟ್ಟುಂಡು ಪನ್ಪಿನಂಚಿನ ಎಂಕಲ್ನ ತುಳುನಾಡದ ಒಂಜಿ ಕಟ್ಟು ಅಂಚಾದು ಪುನಗ ವಿಶೇಷವಾದ ದೈವದೇವರು ಮರ ಎಂಕ್ಲೆಗೆ ಮಾತ ಏತು ಮಾತ ಅನುಕೂಲ ಮಲ್ತು ಕೊರ್ಪೇರು ಪಂಡಂದಾಂಡ ವಿಶೇಷವಾದ ಯಾನೊಂಜಿ ಉದಾಹರಣೆ ಪನ್ಪೆ ದಯಾನಂದಣ್ಣ ಪುಷಟ್ರೆ ನಮ್ಮ ಬಿಕರ್ನ ಕಟ್ಟೆಡ್ದು ಉಲಾಯಿ ಪೋನಾಗ ಪದವು ಒಂದು ತಿಕ್ಕೊಂಡು ಅವಳು ವೈದ್ಯನಾಥನ ಒಂಜಿ ಅರಸು ಮುಂಡತ್ತಾಯ ಜುಮಾದಿ ಬಂಟೆ ಮತ ಇತ್ತಿನಂಜನೆ ಸಾನ ಉಂಡು ಅವಳು ದಾದಾಂಡ್ ಕೆಂಡೊಂದಾಂಡ ಕದ್ರಿದ ಲೆಕ್ಕನೇ ಅವಳು ಕದ್ರಿಡ ಜಾತ್ರೆ ಎಂಚಾಪುಂಡು ಅಂಚನೆ ಆವುಡು ಪನ್ಪಿನಂಚಿನ ಅವಳೇ ಪ್ರಶ್ನೆ ಇಡು ತೋಜಿ ಬೈದನು ಅಂಚ ಅದು ಪುನಗ ಅವಳು ಅಡಿಗೆ ಕದ್ರಿದಾನೆ ತಂತ್ರಿದಾರ್ ಬೋಪುನು ನಮನೆ ಮಾತಾ ಬೋಪುನು ಕದ್ರಿದಾಕುಲು ಅಂಚ ಅದು ಪುನಗ ವಿಠಲ್ ದಾಸ್ ತಂತ್ರಿನ ನೇತೃತ್ವವಾದ ಅವಳು ಆಪುನು ಪೂರ ನನ್ನ ಅವಲ್ತ ವಿಷಯ ಇಂಚನ ಕೆಂಡಂದಾಂಡ ಕೊಡಿಮರ ಏರ್ದೆ ಅವಳು ನೇಮ ಅವಡು ಪನ್ಪಿನಂಚನ ವಿಚಾರ ಅರಸು ದೈವದ ಅಂಚನೆ ವೈದ್ಯನಾಥನ ಒಂಜಿ ಅಪ್ಪಣೆ ಆತಂದು ಅಂಚ ಅದು ಪುನಃ ಕದ್ರಿಡು ಆತು ಉದ್ದ ಇಜ್ಜಿಂದ ಕದ್ರಿದಾತ್ ಕೊಡಿಮರ ಅವಳು ಉದ್ದ ಇಜ್ಜಿಂದಾಂಡಲ ಕದ್ರಿದಾತ್ ಮಲ್ಲ ಗರುಡ ಇಜ್ಜಿಂದಾಂಡಲ ಅವಳು ಕದ್ರಿಡು ಎಂಚ ಗರುಡ ಏರ್ದು ಕೊಡಿ ಏರ್ದು ಕೊಡಿಮರ ಏರ್ದು ಪದ್ನಾಜಿ ವರ್ಗ ಸೇರ್ದು ಜಾತ್ರೆ ಆಪುಂಡ ಅಂಚ ಅವಳು ನೇಮೋತ್ಸವ ಆಪುಂಡು ಅಂಚಿನ ಸಂದರ್ಭಡು ಒಂಜಿ ಕಾರ್ಣಿಕ ತುಲೆ ಈ ಒಂಜಿ ಸಂದರ್ಭಡು ಏತೋ ವರ್ಷ ದುಂಬು ಅವಳು ಈ ನೇಮ ಮಾತ ಆದ ತಾರೆದ ಸಿರಿನ ಮಾತ ಒಂಜಿ ಮರಕ ಕಟ್ಟು ಅಪಗ ಅವಲ್ತ ಊರ್ದ ಜೋಕುಲ್ದಾದ ಮಲ್ತೇರಿ ಕೆಂಡಂದಾಂಡ ದುಮ್ನಾನಿ ನೇಮ ತೂತೇರಕಲು ದುಮ್ನಾನಿ ನೇಮ ತೂರ್ದು ಒಂತೆ ಜೋಕುಲು ಒಟ್ಟಾಯರು ಓಲ್ ಅಕಲ್ನ ಗೊಬ್ಬುನ ಜಾಗೇಡು ನಿರ್ಮಾಲ್ಯ ಅಂದ ಮನ್ಪ ನಮ್ಮ ಆತಿನ ತೀರಿನ ನಿರ್ಮಾಲ್ಯ ಅಂದ ಮನ್ಪ ಆತಿನ ತೀರಿನ ಒರಿಯೆ ಕಟೊಂಡೆ ಮಂಜಲ್ ಪಾಡೊಂಡೆ ಬೊಕ್ಕ ಒಂದು ಪದ್ನಾಜಿ ವರ್ಗದ ಮಾತ ಎಂಚ ಉಂಡು ಕೊಡಿಯಡಿತ ಅಂಚನೆ ಅಕುಲ್ ಮಾತ ಉಂತೊಂಡೇರು ಗೊಬ್ಬಾಟಿಗೇಡು ಮಧು ಬಂಡೇರು ಮಧುಪನ್ನ ವೈದ್ಯನಾಥೆ ಬತ್ತಿನೇ ವೈದ್ಯನಾಥೆ ಬತ್ತಿನಿ ಆ ವೈದ್ಯನಾಥೆ ಬತ್ತದು ಒಂದು ಮಾತ ಊರ್ದಕ್ಲೆ ಗೊತ್ತಾಂಡು ಅಲ್ಪದ ಶೆಟ್ರನಕುಲು ಮಾತ ಬತ್ತೇರು ವೈದ್ಯನಾಥಗೆ ಪ್ರಾರ್ಥನೆ ಜೋಡು ತಾರ ಇದೀರು ಪ್ರಾರ್ಥನೆ ಮಲ್ತೇರು ಸ್ವಾಮಿ ಒಂದು ಮಾತ ವ್ಯವಸ್ಥೆ ಇಂದೇನೆತ್ತೆ ಎಂಚಿನ ಪೂರ್ವಾಪರ ಮಾತ ತಿರಿಯೋನು ಎಂಕುಲು ತೂನಗೆ ಎಂಚಿನ ವೈದ್ಯನಾಥೆ ಸಂತೋಷಡು ಬೈದಿನಿಂದ ಆತನು ಐದು ಬೊಕ್ಕ ಆ ವೈದ್ಯನಾಥನ ಆದೇಶ ಕೆಂಡಂದಾಂಡ ಎನ್ನ ಅಲ್ತ ಪದವದ ನೇಮ ಆಯ್ ಬೊಕ್ಕ ಐಕ್ ಅವಳು ಎಲ್ಲೆ ಮಟ್ಟಡು ಜೋಕುಲ ಸಾನ ಅಂದ ಐಕ್ ಕೀರ್ತಿ ಇನಿಗಲ ಜೋಕುಲ ಸಾನ ಪಂಡೊಂದಾಂಡ ಜಗದ್ವಿಖ್ಯಾತವು ಅವಳು ಕಟ್ಟುಗಟ್ಲೆಡುವಂತ ಅಂಚಿಂಚಾಂಡಲ ಐಟ್ ಮಾಪುಂಡು ದಯಪಂಡ ಗೊಬ್ಬುನು ಜೋಕುಲು ಗೊಬ್ಬುನ ಲೆಕ್ಕ ಅಪಗಂಡ ದೈವದೇವರು ಒಂಜಿ ಏತು ಪೊರ್ಲುಡು ಬರ್ಪೇರು ಮನಸ್ಸುಡು ಭಕ್ತಿ ಇತ್ತನಂದಾಂಡ ಉಡಲುಡು ಮುಗ್ಧತೆ ಇತ್ತನಂದಾಂಡ ಏತು ಆ ಸಂದರ್ಭ ಐಕ್ ಕಾಲ ಸಮಯ ಪೂರ ದಾಲ ಎಂಚಲ ದೈವದೇವರು ಬರ್ತಾರೆ ಅಲ್ತೊಂಜಿ ನೇಮದ ಅನ್ನೆರನೊಟ್ಟಿಗೆ ಪಂಪನೆ
ಪದವುದ ವೈದ್ಯನಾಥೆ ಬಂಡ ಮುಡದಾಯ ಬಂಡ ದೇವೇರೆ ಅವು. ದೇವೇರೆ ಆ ಪ್ರದೇಶದ ಭಕ್ತಿ ತೋಡು ಮರ ಏರ್ನು ದಮ್ಮಕಲ್ಗ ಅವೇ ರೀತಿ ಮರ ಏರದು ಅವೇ ರೀತಿ ಗರಡ ಏರದು ಸತ್ಯ ಒಂಜಿ ವೈದ್ಯನಾಥನೇ ದುಂಬುದೊಂಜಿ ವೈದ್ಯನಾಥನ ಪಾತ್ರ ಇತ್ಯರು ಓ ದೇವರೇ ಅದ್ಭುತ ಅದ್ಭುತ ವೈದ್ಯನಾಥನ ಪಾತ್ರ ಉಮೇಶನ್ನೇ ಕಟ್ಟುನು ಆರೆ ಕಟ್ಟು ದುಂಬು ಸುಬ್ಬಬಂಬದಿರನ್ನು ಕಟ್ಟು ಭಾರಿ ಪೊರ್ಲುದ ಆರು ಹಿರಿಯ ಆಯ್ನಾರು ಬೊಕ್ಕ ದಯಾನಂದಂಡ ತುಲೆ ದೈವದೇವರನ ವಿಷಯಡು ಶೆಟ್ರಿಗೆ ಮಾತ ಗೊತ್ತು ನೂದೂರು ತಿರುಗಿದನಾರು ಶೆಟ್ರು ನಮ್ಮ ಯೋಗೀಶ್ವರ ಮಠ ಉಂಡು ಕದ್ರಿಡು ಜೋಗಿ ಮಠ ಅವಳು ಇತ್ತ ಪ್ರಸ್ತುತ ನಿರ್ಮಲನಾಥೇರು ರಾಜೇ ಅದುಲ್ಲಿ ಅವಳು ಪದ್ರಾಡ್ ನಾಥ ಪಂಥ ಪಂಡೊಂದಾಂಡ ಗೋರಕ್ ಉತ್ತರ ಭಾರತೊಡ್ದು ದಕ್ಷಿಣ ಉತ್ತರನ ಸಮ್ಮಿಲನ ಮಲ್ತಿನಂಚನ ಒಂಜಿ ಕ್ಷೇತ್ರ ಪಂಡೊಂದಾಂಡ ಕದ್ರಿ ಮಂಜುನಾಥನ ಸನ್ನಿಧಾನ ಅವಾಗ 16 ವರ್ಷ ಬಾರಾ ಪಂಥದ ಅವಲ್ತ ತ್ರಂಬಕೇಶ್ವರಡು ಒಂಜಿ ರಾಜನ ನಿಯೋಜನೆ ಮಲ್ತದ ಅಲ್ಪದ ಮಹಾಂತೇರ್ ಮಾತ ಒಂಜಿ ಪಾತ್ರ ದೇವತೆ ಅಂದುಂಡು ಪಾತ್ರ ದೇವತೆಯನ್ನು ಕೊರ್ದು ಅಕುಲು ಜುಂಡಿಡು ನಡತೊಂದು ಬರ್ಪುನು ಅವು ಶಿವರಾತ್ರಿಗೆ ಇಡೆ ಮುಟ್ಟೋಡು ಒಂದು 16 ವರ್ಷಗಳ ಪಟ್ಟಾಭಿಷೇಕ ಉಂಡು 16 ವರ್ಷಗಳ ಪಟ್ಟಾಭಿಷೇಕ ಅನಗ ನಮ್ಮ ಸಾಮಾನ್ಯವಾದ ಅವಳು ಮರಳು ಜುಮಾದಿನ ಒಂಜಿ ಮಣೆ ಮಂಚು ಉಂಡು ಅದ್ಭುತವಾದ ಮಣೆ ಮಂಚು ದಯಾನಂದಣ್ಣೆ ಮತ್ತು ಬೈದೆರಡಿ ಒಂಜಿ ಗರುಡ ಮುಂಕುದ ಒಂಜಿ ಮೊಗ ಇತ್ತನೊಂದು ಅಂಡ ಅವಳು ನೀಲಿ ಕಣ್ಣದ ಗರುಡ ಮುಂಕುದ ಮೊಗ ಅತ್ಯದ್ಭುತವಾದ ಮೊಗ ಮೂರ್ತಿ ಅವಳು ಇತ್ತ ನಮ್ಮ ಸಾಮಾನ್ಯವಾದ ಶೆಟ್ರೆ ಪಾತೇರ್ನಾಗ ಒಂಜಿ ಅಪ್ಪನ ಗರ್ಭೋಡ್ದು ಪುಟ್ಟಿನಂಚಿನ ಒಂಜಿ ಬಾಲೆ ಒಂಜಿ ದೈವದೇವರನ ಮಣೆ ಮಂಚವುಗು ಕುಲ್ಲುನ ವಿಷಯ ಬುಡ್ಲೆ ನಮ್ಮ ದೀಪದೀನಗ ಒಂಜಿ ಚೂರು ತೊಡೆತಾಗಂಡಲ ತಪ್ಪಾಣ್ ದೇವರ ಪಂಡದು ಮಾಪು ನಟ್ಟು ನಂಚಿನ ವಿಷಯ ಅಂಚಾದು ಪುನಗ ಐತ ಮಣೆ ಮಂಚವುಡು ಕುಲ್ಲು ನಂಚಿನ ಧೈರ್ಯ ಎಂಕ್ಲೆ ಗೇರೆಗಾಂಡ್ಲ ಉಂಡ ಸಾಧ್ಯನೇ ಇಜ್ಜಿ ಅಪಗ ಅಲ್ಪದ ಒಂಜಿ 14 ಕಟ್ಟಡ ಒಂಜಿ ಕಟ್ಟದಾದ ಕೆಣ್ಣಂದ ಅಂಡ ಅರಸು ಪಂಡಿ ಕೂಡಲೇ ದಂಡ ಅತ್ತು ಸ್ವಾಮೀಜಿಲೆಗೆ ದಂಡ ಅರಸುಗೂ ಪಟ್ಟದ ಕತ್ತಿ ಇಂದುಂಡು ಅಪಗ ಅವಳು ಪಟ್ಟದ ಕತ್ತಿ ಕೊರ್ಪುನಂಚಿನ ಜಾಗೆ ಕೆಣ್ಣಂದ ಅಂಡ ಅವಳು ವೈದಿಕ ವಿಧಿವಿಧಾನ ಮಾತ ನಮ್ಮ ತಂತ್ರಿದಾರ ಮಲ್ಪೇರು ಆಯ್ದು ಬೊಕ್ಕ ತಂತ್ರಿದಾರ ಕೈಪತದು ಆ ಅರಸೇರೇನು ಹೊಸ ಅರಸೇರೇನು ಜುಮಾದಿನ ಮಣೆ ಮಂಚವದ ಮಿತ್ತು ಕುಲ್ಲಾವುನು ಮಣೆ ಮಂಚವುಡು ಮೊಗಮೂರ್ತಿ ಉಂಡು ಮೊಗಮೂರ್ತಿದ ಎದುರುಡೆ ಅರಸೇರೇನು ಕುಲ್ಲಾವುನು ಅರಸೇರೇನು ಕುಲ್ಲಾದು ಅವಳು ವಿಧಿವಿಧಾನ ಮತ ಪಟ್ಟಾಭಿಷೇಕ ಮತ ಆದು ನಮ್ಮ ತಂತ್ರಿದಾರು ಪಟ್ಟದ ಕತ್ತಿನ ಆರ್ನ ಬಲ ಕೈಟು ಕೊರ್ಪೇರು ಅಡೆಗೆ ಪಟ್ಟಾಭಿಷೇಕ ಆಂಡೊಂದು ಲೆಕ್ಕ ಅಪಗ ದೈವದೇವರನ ಒಂಜಿ ವಿಚಾರ ತುಲೆ ಐಟ್ ಕಲ್ಪನೆ ನಮ್ಮ ಎಂಚ ಮಲ್ಪುನು ಕೆಂಡಂದಾಂಡ ಮರಳು ಜುಮಾದಿನ ಜಕ್ಕೆಲ್ಡೆ ಅರಸೇರು ಕುಲ್ದಿನಿ ಪನ್ಪಿನ ಪರಿಕಲ್ಪನೆ ಒಂದು ಈ ಕಟ್ಟೆಂಕಲ್ನ ಪೆರಾರಡ್ಲ ಮಧುರಾಯ ಪಿಜತ್ತಾಯಿರ್ನಿಲ್ಲ ಉಳ್ಳಾಕಲು ಬರ್ಪನ ಚಾವ ಮಂಚ ಉಂಡತ್ತೆ ಆ ಮಂಚ ಉಡಕಲು ಕುಲ್ಲರೆ ಅಪಗಂಡ ದೈವದೇವರು ಯಾಂಪನ್ಪುನು ಏತ್ ಬಾಮಿತದ ಎಂಕ್ಲೆನು ತಟ್ಟಪತ್ತು ಏರ್ಪಂಡು ಬಿಟ್ರೆ ನಡಿಬೆಟ್ಟು ನಮ್ಮ ಧೂಮಾವತಿ ನಡಿಬೆಟ್ಟು ಮೈಲೊಟ್ಟು ಅವಳು ಒಂಜಿ ಮೈಂದ ಶೆಟ್ರು ಕಾರಣ ಬೊಡೆ ದಿನ ಪ್ರತಿರೂಪನು ಮನೆ ಮಂಚೋಡು ದೀವೋಡು ದೈವ ಉಂಡಾವೋಡು ಅಂಡ ಜುಮಾದಿನೊಟ್ಟಿಗೆ ಆರು ಪುತ್ತೂರು ಬಾಲಿಕೆದಾರೆ ಈ ಜುಮಾದಿನ ನಂಬಿನಾರೆ ದೈವ ಉಂಡಾವೋಡುಂದಾಂಡ ಆ ಮೈಂದ ಶೆಟ್ರನ ಪ್ರತಿರೂಪನು ದೈವ ತೂವೋಡು ಆಯನ ಮದಿಪುನು ಪರಿಪೂರ್ಣವಾದ ಆರ್ನ ಚರಿತ್ರೆಯನ್ನು ಮದಿಪುಡು ಮದಿತನಂದಾಂಡ ಮಾತ್ರ ದೈವ ಉಂಡಾಪಿನಿ ಆರ್ನ ಪುದರ್ ಪಂಜಿಂದಾಂಡ ಚರಿತ್ರೆಯನ್ನು ಪಂಜಿಂದಾಂಡ ದೈವ ಬರಿಪಿನೆಜ್ಜಿ ಏತ್ತು ಶಕ್ತಿ ಉಂಡು ಬಣ್ಣಂದಾಂಡ ಆ ಜುಮಾದಿನ ಮೂರ್ತಿ ಇರ್ದಿಲ್ಲ ಆ ಆರ್ನ ಮೂರ್ತಿಗೆ ಶಕ್ತಿ ಜಾಸ್ತಿ ಐಟೆಪ್ಪೋದು ಆರ್ನ ಇತ್ತೆಲ್ಲ ಆ ಪುತ್ತೂರು ಬಾಲಿಕೆದ ಮನೆತನದ ಅಕ್ಕಳು ಏರು ಉಳ್ಳೇರ ಅಕ್ಕಳು ಇತ್ತೆ ಪ್ರಾರ್ಥನೆ ಮಲ್ತೆರಡಲ್ಲ ಅವು ನೆಗೆತ್ ಬರ್ಕೊಂಡು ಪಣಂಬೂರು ಸಾರಲ ಬಟ್ಟಡ ದೇವ್ ಬುಂಜೇರ್ನ ರುಂಡೋಗಿತ್ತಿನ ಅಂಚಿತ್ತಿನ ಬೆಲೆ ಅವು ಇತ್ತೆಲ ಅವೇನು ಬಾರಿ ಐತ ಬಗ್ಗೆ ಬಾರಿ ಇತ್ತೆಲ ಕಣನೆ ಬಡಿದಿನ ಪ್ರತಿರೂಪ ಆ ನಡಿಬೆಟ್ಟು ದೇವಸ್ಥಾನ ಇತ್ತೆಲ ಉಂಡು ಅಕ್ಕಲ್ನ ಇಲ್ಲದ ಬಾಲೆ ಬತ್ತದ ಇತ್ತೆಲ ಮದಿತ್ತನ ಆ ಪಾತ್ರ ನಡಪುಣ ನಡಿಬೆಟ್ಟು ಸಹ ನೋಡು ಈತ ಶಕ್ತಿ ಆ ಜುಮಾದಿನೊಟ್ಟು ಅಂಚನೆ ನಮ್ಮ ಬೊಕ್ಕಪಟ್ನೋಡು ಬಬ್ಬರಿಯ ಬ್ರಹ್ಮ ಬಬ್ಬರಿಯ ಬಂಟ ದೈವಸ್ಥಾನ ಉಂಡು ಅವಲ್ಲ ಅಂಚನೆ ಅವಳು ಕದ್ರಿಡು ಎಂಚ ಪಂಡ ಬಬ್ಬರಿಯನ ಕುಲದೇವೇರು ಮಂಜುನಾಥ್ ದೇವಿ ಅಂಚನೆ ಮೊಗವೀರೇರ್ನ ಕುಲದೇವೇರ್ಲ ಮಂಜುನಾಥ್ ದೇವೇರು ಅಂಚ ಅದು ಪುನಃ ಕದ್ರಿನ 1000 ಸೀಮೆ ಪನ್ಪುನು ಪಂಡೊಂದಾಂಡ ಐಟು ಏತು ದೇವೇರ್ನ ಕುಲು ಬರ್ಪೇರು ಪಂಡೊಂದಾಂಡ ವಿಶೇಷವಾದ ನಮ್ಮ ಅರಿಶೇಟ್ ದೇವಸ್ಥಾನ ಡೊಂಗರಕೇರಿದ ವೆಂಕಟರಮಣ ದೇವಿರು ಜಳಕಗು ಬರ್ಪುನು ಕದ್ರಿಗೆ ಶೆಟ್ರೆ ಅಂಚನೆ ವಿಶ್ವಕರ್ಮ ಕಾಳಿಕಾಂಬ ದೇವಿರು ಬರ್ಪುನು ಕದ್ರಿಗೆ ನನ್ನ ಭಗವತಿನ ಒಂಜಿ ಭೇಟಿ ಆ ಒಂದಿತ್ತುಂಡು ಇತ್ತ ಕದ್ರಿಡು ತೆಂಕಾಯ್ದ ಬಾಕಿಲು ಜಪ್ಪರೆಜ್ಜಿ ಮೂಜಿ ಬಾಕಿಲು ಜತ್ತಂಡಲ್ಲ ತೆಂಕಾಯ್ದ ಬಾಕಿಲು ಜಪ್ಪರ್ನೆಜ್ಜಿ
ಅಪಗ ತೆಂಕಾಯ್ದ ಬಾಕಿಲ್ ಜಪ್ಪರೆ ದಾಯಿಜ್ಜಿ ಪಂಡೊಂದಾಂಡ ಕೇರಳ ಹೊಡೆದು 14 ಭಗವತಿ ಬರ್ಪುನಂಚಿನ ಸಂದರ್ಭಡು ಪ್ರಧಾನವಾನಂಚಿನ ಭಗವತಿ ಬನ್ನಗ ಎಂಕೊಂಜಿ ನಿಲಯ ಕೊರ್ಲೆ ದೇವರ ಪಂಡದು ಸಾವಿರ ಸೀಮೆಡಿ ಮಂಜುನಾಥ್ ದೇವರ ಪ್ರಧಾನ ಅಪಗ ಮಂಗಳೂರು ಸೀಮೆಗೆ ಬನ್ನಗ ಎಂಕೊಂಜಿ ನಿಲ ಕೊರ್ಲೆ ಪಣ್ಣಗ ಕುದ್ರೋಳಿಡು ಕುಲ್ಲ ಪಂಡು ಪನ್ಪಿನಂಚಿನ ಆದೇಶನು ಮಂಜುನಾಥ್ ದೇವರ ಕೊರ್ಪೇರು ಅಪಗ ದೇವರ ಎಂಕು ವರ್ಷಗೊರಾಂಡಲ ಈರ್ನ ಮೋನೆ ತೂಡತೆ ದೇವರ ಎಂಚಿನ ಆಯ್ಕು ವ್ಯವಸ್ಥೆ ಪಂಡೊಂದಾಂಡ ವರ್ಷಗೊರ ಈ ಎನ್ನ ದರ್ಶನಗೂ ಎನ್ನ ಭೇಟಿಗೆ ಬಲ ಇನಿಮುಟ ಜಪ್ಪಂದಿನಂಚಿನ ತೆಂಕಾಯ್ದ ಬಾಕಿಲು ನಿಕ್ಕೋಸ್ಕರ ಯಾನು ಜಪ್ಪುವೆ ಅಪಗ ತೆಂಕಾಯ್ದ ಬಾಕಿಲಿಡು ಇತ್ತ ಭೇಟಿ ಉಂತುದುಂಡವು ಐ ಕೊಂಚಿ ಪುದರುಂಡು ಭರಣಿ ಉತ್ಸವ ಅಥವಾ ಕಳಿಯಾಟ ಉತ್ಸವ ಎಂಚಿನ ಉಂಡೈಕ್ ಅವು ಎಂಕ್ಲೆಗೆ ಮಾತ ಅವಳು ಪ್ರಶ್ನೆ ತೋಜಿ ಬೈದನಿಗೆ ಕೂಡ ಎಂಕ್ ಮಂಜುನಾಥ್ ದೇವರನ ಭೇಟಿ ಯಾವುದು ಉಂದು ಅಪಗ ಎಂಕ್ಲೆಗೆ ಮಾತ ಬತ್ತನಿ ಎಂಕುಲು ಪೋತಾಡೆ ಎಂಕ್ಲೆಗೆ ಮಾತ ಎಡ್ಡ ಗೌರವ ಕೊಡ್ತೇರು ಅವು ಇತ್ತ ನನ್ನ ಪ್ರಕ್ರಿಯೆ ಉಂಟು ಅಪಗ ಉಂತು ದಿನಂಚಿನ ಅಂದು ಕುಡಲ ಆವುಡು ಪನ್ಪಿನಂಚಿನ ವಿಚಾರ ಬತ್ತನ ಬೊಕ್ಕ ಒಂಜಿನ ಕರೆಕೆ ನಮಸ್ಕಾರ ಏರ್ ಪಾತಿರಂದೆಲ್ಲರೂ ಹೊಲ್ತಿರೋದು ನಮಸ್ಕಾರ ಅಣ್ಣರಿಗೆ ನಮಸ್ಕಾರ ನಮಸ್ತೆ. ಬಲ್ಲೆಣ್ಣ ಹಲೋ ಬಲ್ಲೆ ಏರ್ ಪಾತಿರಂದೆಲ್ಲರೂ ಹೊಲ್ತಿರೋದು ಉಮೇಶ್ ರೈ ಉಮೇಶ್ ಅಣ್ಣ ನಮಸ್ಕಾರ ಕಕ್ಕೆಟ್ಟು ನಮಸ್ಕಾರ ಪದಮಿತ್ತು ಪದಮಿತ್ತದ ಅನ್ನೇರಿ ಕಟ್ಟದ ಬಂಡೇರಿ ನಮ್ಮ ಇತ್ತೆ ಬಡಕಾಯದ ಹುಟ್ಟು ತೆನ್ಕಾಯದ ಕಟ್ಟುಂದು ನಮ್ಮ 11 ವಯದಿನಾಕಲು ತೆನ್ಕಾಯಿ ರಾಜ್ಯದ ಕಟ್ಟು ಬಡಕ ರಾಜ್ಯದ ಹುಟ್ಟು ಅಂದ್ರೆ ಅಂದು ಐಟಿ ನಮ್ಮ ಐತೆ ಹೂವತ್ತ ನಮ್ಮ ದೈವದ ಕೊಡಿಯಾಡಿ ನಮ್ಮ ನಾಲಾದ ಕೊಡಿ ತುಪ್ಪನ ನಮ್ಮ ಐಕ್ ಮಾತೆರ್ಲ ಐತ ಒಂದ್ ಎತ್ತುವಾಸಿಗೆ ನಮ್ಮ ಮಾತೆರ್ಲ ಬಾದಿ ಹಚ್ತೇರಿ ಎತ್ತುವಾಸಿ ಆತಿನತ್ತೆ ನಮ್ಮ ಮಾತೆರ್ಲ ಆ ಎಂಬೆ ನಾನು ಏರಲ್ಲ ದೂರ್ನ ಏರೆಲ್ಲ ಬೆರಲ್ ತೂಪ ನಮ್ಮ ಆಪುಜಿ ಒಂಜಿನೇದಾದ ಪಂಡ ನಮ್ಮ ದೈವದ ಕೊಡಿಯಾಡಿக்கு ಧರ್ಮ ನೇಮಗೊಂಜಿ ಲೆಕ್ಕಾಚಾರ ಉಂಟು ನೇಮಗೊಂಜಿ ಲೆಕ್ಕಾಚಾರ ಉಂಟು ದೈವದ ರಾಜನ್ ದೈವದ ಇಲೆಕ್ಕಿಂದ ಮೇಯಾರಿಗೆ ಒಂದು ಲೆಕ್ಕಾಚಾರ ನಮ್ಮ ಪೂರ ಇನ್ನು ಮದತ್ತದ ಅಂದೆ ಅತ್ತೆ ಒಂಜಿ ಧರ್ಮ ನೇಮದ ಕೊಡಿಯಾಡಿದ ದೊಂಪನ್ನು ನಮ್ಮ ಐತೆ ನಮ್ಮ ಈ ವರ್ಷದ ನೇಮ ಪಿಲ್ಲಕನೆ ಮಲ್ಪ ಪನ್ನಾಗ ಧರ್ಮ ನೇಮ ಅಂತ ನಮ್ಮ ಈತಿನ ಜೋಕುಲು ಇಂತ ಹೇಳ್ತಾರೆ ಧರ್ಮ ನೇಮ ಬಂಡ ಈತೇನಾ ಬಂತಿನ ಒಂಜಿ ಅಂಚೆ ಬರ್ಪುಂಡು ಜೋಕುಲು ಪ್ರಶ್ನೆ ಎಲ್ಲ 17 ಕಂಬ ಪಾಡೋಡು ನಮ್ಮ 4 ಬೇರದ ಮರ ಬೋಡೈಕು ಏಳರೆ ಕೋಲುದ ಪಾಲೆದ ಮರತ ಕಂಬಾವುಡು ಅಂದು ಒಕ್ಕ ಈ ಐಕೊಂಜಿ ಆಯ ಉಂಡು ಅಚರಿಕೋಲ್ದ ಆಯ ಉಂಡು ಕೊಡಿಯಾಡಿக்கு ಧರ್ಮನೇಮಗೊಂಜಿ ಆಯ ಉಂಡು ಬೊಕ್ಕ ಈ ನಮ್ಮ ಕೊಂತಾಳ ದುಂಪುಗಂಜಿ ಆಯ ಬೇತೆ ಧರ್ಮನೇಮಗೊಂಜಿ ಆಯ ಬೇತೆ ಇಲ್ಲಕ್ಕಿ ದೈವಗೊಂಜಿ ಆಯ ಬೇತೆ ಅವು ಮಾತೇನ ನಮ್ಮ ಇನ್ನಿ ಬುಡ್ದು ಬೈದ ಒಂಜಿನೇ ನಮ್ಮ ದೈವ ಉಂಡು ಮಲ್ಪುಂಡು ಪನ್ನಾಗ ಒಂಜಿ ಕಾಲೋಡು ನಮ್ಮ ದೈವದ ಎದುರು ಉಂಟುದು ಕೊಡಿಯಾಡಿತ ಮಣ್ಣು ಒಂಜಿ ಪುಂಡಿ ಕೈಟ್ ಪಾತದು ನಾವ ಸಂಬಂಧಪಟ್ಟನಕ್ಕೂ ಮಾತಾಡ ಅಲ್ಪ ಸೇರ್ದು ಪ್ರಾರ್ಥನೆ ಮಾಡ್ತು ದೈವ ಅವಲೇ ಉಂಡು ದೈವ ಓಡ್ಲ ಪೋತುಜಿ ನಮ್ಮ ನಂಬಿಕೆಗೆ ಆ ದೈವನ ಉಂಡು ಮಲ್ಪುಂಡು ದೈವ ಮನ ಮಂಚ ಬಿಡ್ದು ಓಡ್ಲ ಪೋಪುಜವು ನಮ್ಮ ಹಿರಿಯಾಕಲು ನಮ್ಮಿನ ಹಿಡಿದು ಬಕ್ಕ ದೈವ ಪೋಯರಿಜ್ಜಿ ಆಂಡ ನಮ್ಮ ನಂಬಿಕೆಗೆ ನಮ್ಮ ಉಂಡು ಮಲ್ಪನಾಗ ಕೊಡಿಯಡಿತ್ತ ಒಂಜಿ ಪುಂಡಿ ಮಣ್ಣಿಟ್ಟು ನಮ್ಮ ಉಂಡು ಮಲ್ತು ಒಂದಿತ್ತ ಇನ್ನು ನಮ್ಮ ಜೋಕುಲ ಗೌಪುರ ಊರ್ಲ ಗೊತ್ತುಜಿ ನಮ್ಮ ಮಾತಾಡ್ಲ ತಪ್ಪು ನಮಗ ಆ ಎಂಬಿ ಎಂದು ಏರ್ಲತ್ತ ಐತಿ ಪ್ರತಿವರಿಲ ಬಾಧ್ಯಸ್ತೀರ ಪ್ರತಿವರ್ಲ ಬಾಧ್ಯಸ್ತೀರ ದೂರ್ದು ನಮ್ಮ ದಾಲ ಈ ರೀತಿ ಇಂಚ ಬಂದಾಗ ಒಂಜಿ 1000 ಕೆಬಿಕುಲು ಕೇನು ಬಾ 1000 ಕಣ್ಣುಲು ತೂಪ ನನ್ನ ದುಂಬುದ ದಿನಗಳೆಲ್ಲ ಪರಿವರ್ತನೆ ನಮ್ಮ ಮಾತೆಲ್ಲ ಕೇಸ್ ಮಲ್ಪಡುವಂತ ಉದ್ದೇಶ ಧರ್ಮ ಮಲ್ಪುನಾಗ ಖಾಲಿ ರಡ್ಡಿ ಬೆಂಚಿದ್ದು ಅಲ್ಪ ಮತ್ತಾರ್ನ ಮಲ್ತದ ಮಲ್ಪುನಲ್ಲ ಸರಿ ಆಗ್ತತೆ ಆ ಮುಡಿ ಹರಿತ ಮಿತ್ತೆ ಹೆಚ್ಚಿನ ಏನೇ ಮಲ್ತಂದ್ರೆ ನಮ್ಮ ಪಂಪಿನ ನಮ್ಮ ತುಯಿನೇನು ಬಂಡಿ ನಾತೆ ಅಂದ ಆ ಮತ್ತರ್ನೆ ಮಲ್ಪುನ ಒಂಜಿ ಕಟ್ಟುಬಾಡೆ ಉಂಡು ಬಾಲದ ಮರದ ಫಲ ಇತ ಈನ ಪತ್ತನ ಮಣ್ಣಗ ಪ್ರತಿ ಒಂಜಿ ಬ್ಯಾನರ್ ತೂನಾಗಲ್ಲ ಧರ್ಮ ನೇಮೋತ್ಸವ ಓ ಅಂದ ನೇಮೋತ್ಸವ ಕಾಕಜಿಡೆ ಪ್ರಿಂಟಿಂಗ್ ಲಂಚಿನೆ ದೈವಲಿಗೆ ಧರ್ಮ ನೇಮೋತ್ಸವ ಆ ಧರ್ಮ ನೇಮೋತ್ಸವಗಳ ಇಲ್ಲದ ಕೋಲುಗಳ ಆದ ವ್ಯತ್ಯಾಸವನ್ನು ಮಸ್ತ್ ವ್ಯತ್ಯಾಸ ಉಂಟು ಐತ ಬಗ್ಗೆ ಅಣ್ಣರ ಈರ್ನೊಂಜಿ ವಿಷಯ ಒಂಜಿ ಸ್ಪಷ್ಟೀಕರಣ ಅಂದ್ ಯಾನು ಇತ್ತೆ 14 ವರ್ಗಲ ನಮ್ಮ ಬಾಂಧವ್ಯರೇ ಆತ್ಮೀಯರೇ ಕೊಡಿಯಾಡಿರ್ತ 14 ವರ್ಗಲ ನಮ್ಮ ಆತ್ಮೀಯರೇ ಅಪಗ ಈ ಕೆಲವು ಮಾತ ಜಿಜ್ಞಾಸೆಗೆ ಪರಿಪೂರ್ಣವಾಯಂಚನ ಉತ್ತರ ಕೊರ್ಪುನು ಪನ್ಪುಜಿ ಆಂಡ ಒಂಜಿ ಸ್ಪಷ್ಟೀಕರಣ ಕೊರೋಲಿ ದಾದಾಕೆಂಡಂದಾಂಡ ಈ ವೈದಿಕ ವಿಚಾರ ಪಂಡಂದಾಂಡ ನಮ್ಮ ವಿಶೇಷವಾದ ವೈದಿಕ ವಿಚಾರ ಪಂಡ ಜ್ಯೋತಿಷ್ಯ ಸಂಖ್ಯಾಶಾಸ್ತ್ರ ವಾಸ್ತುಶಾಸ್ತ್ರ ಒಂದು ಮಾತ
ನೇಮದ ಕೊಡಿಯಡಿಟ್ಟು ಬೋಡ ಪನ್ಪಿರಂಚನ ಪ್ರಶ್ನೆ ನಿಖಲ್ನತ್ ಕೆಲವು ಕರೆತ ಮೂಲಕ ಎಂಕ್ಲೆಗ್ ಬರ್ಪುನ ಒಂಜಿ ವಿಷಯ ಐ ಕೊಂಚ ಯಾನ್ ಸ್ಪಷ್ಟೀಕರಣ ಕೊರಿಯರೆ ಸ್ಪಷ್ಟೀಕರಣ ಕೇನಗೆ ಒಂಜಿ ಕರೆಗಾದ ನಮಸ್ಕಾರ ಏರ್ ಬಾತಿರಂದಲ್ಲ ನಮಸ್ತೆ ನಮಸ್ತೆ ದಯಾನಂದ ಅಣ್ಣ ನಮಸ್ತೆ ನಮಸ್ತೆ ವಾಮಂಜರು ಅಕ್ಕ ಈರ್ನ ಕರೆ ಬನ್ನಾಗ ಎಂಕುಲರ ಸರ್ತಾಪ ಖುಷಿ ಆಪುಂಡು ಎಡ್ಡೆ ಪ್ರಶ್ನೆ ಬಾರಿ ಮಲ್ಲ ವಿಶೇಷ ಬನ್ನಾಗ ಕೆಲವು ಜನ ಬಂದ್ಪೇರು ನಮ್ಮ ಟಿವಿಗೆ ಫೋನ್ ಮಲ್ತಾನೆ ಎಂಕಲೆ ಲೈನ್ ತಿಕ್ಕುಜಿ ಬಿಸಿ ಬರ್ಪುಣೊಂದು ಜಯಂತಕ್ಕ ಕರೆಕ್ಟ್ ತಿಕ್ಕೊಂಡು ಪುಣ್ಯ ಅಂದುಂಡತೆ ಜಯಂತಕ್ಕ ಬನ್ಲೆ ನಮ್ಮೊಟ್ಟಿಗೆ ಅಣ್ಣೇರಿಲ್ಲ ಬನ್ಲೆ ಎಂಚಿನ ಗೊತ್ತೇನೆ ಯಾನ್ ತೀರ ಪಾರ್ತಾನ ಒಂದುಲ್ಲೆ ದಯಾನಂದ ಅಣ್ಣ ದುಂಬುದ ಕಾಲೊಡಿದ್ದೆ ಕಂಡೋಡು ಪಾರ್ಥನ ಬನ್ನಂತೇರು ನಮ್ಮ ದೈವದ ಕೊಡಿಯಾಜಿಟ್ಟು ಪಾರ್ಥನ ಬನ್ನಂತೇರು ಅಂಚೆನೆ ದುಮ್ಮು ಮದರೆಂಗಿ ಮಾತ ಅನಗೊಂಡ ಮದರೆಂಗಿ ಅನಗ ಎಂಕಲ ಎನ್ನ ಮದಿ ಮೇಡ್ಲ ಪಾರ್ಥನನೆ ಮಾತಪ್ಪು ಅಂಡ ದುಂಬು ದಕಲುಂಡತೆ ಮದಿಮೆದ ಮದರೆಂಗಿದ ಪಕ್ಕ ಪಾರ್ಥನನೇ ಇರ್ತೀನಿ ಮುರಣಿ ಎಂಕಲ ಅನಿಲ್ ಕೆಂಬಾರ್ ಅಂದುಲ್ಲೇರು ಆರ್ನ ಮೆಗ್ಗನ ಒಂಜಿ ಸಂಬಂಧಿಕರನ ಮದಿಮೇಡು ಎನ್ನ ಅಮ್ಮನ ಅಕ್ಕನ ಲೆತ್ತಂಬೋದು ಪಾರ್ಧನ ಬಂಡದೆ ಮದರೆಂಗಿ ದೀಪನ ಕಟ್ಟುಗಟ್ಲೆ ಮಲ್ತೇರು ಮಡಿವಾಳ ಸಮುದಾಯದ ಲೆತ್ತಂಬೋದು ದುಂಬುದ ಕಟ್ಟು ಪಾರ್ಧನ ಪುರ ಪಂಪದೇರು ಅಂದ್ ಅವು 2 ಜನ ಪೊಂಜೋಲು ಕುಲೊಂದುಂಡತೆ ಅವು ಆ ಮದರೆಂಗಿನ ಇತ್ತದನಕ ಮತ್ತ ಮೊಕುಲು ಬತ್ತದಾಕ್ತ ಬ್ಯೂಟಿ ಪಾರ್ಲರ್ ದಕ್ಕುಲತ್ತ ಕೈಸಿಯ ದೀಪಿನಿ ಕಡೆದು ದೀನಗೊಂಡತೆ ಅವು 2 ಜನ ಕುಲ್ದು ಪಾರ್ಧನ ಪನ್ನಗೊಂಡತೆ ಇತ್ತೆದಾಯನ 30,000 ಕೊರ್ನ ಡಿಜೆ ಎಲ್ಲ ಬರಂದು ಸತ್ಯ ಅಂಚಿನ ಪಾರ್ಧನ ಮಂದಿನಕ್ಲೇನ ನನ್ನ ಸಿಸ್ಟಿ ಮಲ್ಪೆರ್ಲ ತೀರಂದು ಖಂಡಿತ ಖಂಡಿತಮ್ಮ ಖಂಡಿತ ನಮ್ಮ ಜಯಂತಿ ಅಕ್ಕ ನಮ್ಮಂಜಿ ಪಾರ್ಧನ ಮಂಟಪನಾಗ್ಲ ಸೃಷ್ಟಿ ಮಲ್ಪುಗನ ನಮ್ಮ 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 ಟಿವಿಡ್ ಪಾರ್ಧನ ತೀರ್ಲೊಂದು ಕಾರ್ಯಕ್ರಮ ಕೊರೊಂದುಲ್ಲ ತಗೊಂದುಳ್ಳರ ಬಾರಿ ಖುಷಿ ಎಂಚನೆ ಗೊತ್ತೇನೆ ಅವನು ಪೂರ ನಮ್ಮ ಪೀರ ಕನ್ನಡ ನಿಜವಾದ ಅಂಡರ ಖಂಡಿತ ಉಂದೆಕ್ಕ ಪೂರ ಮಾತ ಊರ್ದ ಜನ ಮಂದೆ ಮನಸ್ಸು ಮಲ್ಪು ಮದಿಮೆದ ದುಮ್ಮುನಾನಿ ಮದ್ರೆಂಗಿದಾನಿ ನಮ್ಮ ಈ ಪೂರ ಆರು ಪಂಡಿನ ಸತ್ಯ ವಿಷಯ ದಯ ಪಂಡಂದಾಂಡ ಯಾನ್ಲ ಒಂಜಿ ಪಿದಾಯಿ ಮಾತ ಪೌರೋಹಿತ್ಯಗು ಪೋಪುನಂಚಿನ ವಿಚಾರ ಅಂಚ ಅದು ಪುನಗ ನಮ್ಮ ನಮ್ಮ ಅನುಭವಡು ದಾದ ಜಾಸ್ತಿ ಬೈದಿನಿ ಪಂಡಂದಾಂಡ ಮದ್ರಿಂಗಿದಾನಿ ಬಯ್ಯಡು ಸತ್ಯನಾರಾಯಣ ಪೂಜೆ ಮಲ್ಪುಯರು ಸುಮಾರು ಜನ ಸತ್ಯನಾರಾಯಣ ಪೂಜೆ ಮಲ್ತದು ಅವಳು ಇತ್ತಿನಂಚಿನ ದೈವದೇವರಿಗೆ ಏತು ಪೊರ್ಲುದ ಒಂಜಿ ಸಂಪ್ರದಾಯ ತುಲಿ ಬಚ್ಚಿರೆಡು ಮದಿರಂಗಿ ದೀದು ಆ ದೈವದೇವರಿಗೆ ಸತ್ಯನಾರಾಯಣ ಪೂಜೆ ಆಯ್ಬೇಕ ದೈವದೇವರಿಗೆ ಆ ಮದಿರಂಗಿ ದೀದು ನಮ್ಮ ಪೂತ ಎಸಲಡು ಆ ಮದರಿಂಗಿನ ದೈವದೇವರಿಗೆ ಮಾತ ಮುಟ್ಟಾದು ಬಲ್ಪುದೀದು ಪೂನೀರು ದೀದು ಮದ್ಮಲ್ ಮಾತ ಉಂಟುದು ಪ್ರಾರ್ಥನೆ ಮಲ್ಪುನಂಚಿನ ಕಟ್ಲೆ ಉಂಡು ಅಪಗ ಅಕ್ಕ ಪಲ್ನೆಕೆನ ಪ್ರಾರ್ಥನೆ ಮಲ್ಪುನಾಗ ಪಾಡ್ದನ ಮಾತ ಪನ್ಪುನಂಚಿನ ವಿಚಾರನ ಯಾಲ್ನ ಕಣ್ಣುಡು ತೂತೇನೆ ಅಂಚ ಅದು ಪುನಗ ಒಂದು ಎಡ್ಡ ವಿಷಯ ಬೊಕ್ಕೊಂಜಿ ದಾಸಯ್ಯರ್ನ ಕಡೆ ಒಂಜಿ ಕರೆ ಬತ್ತಂಡು ಕಾವುರುಡು ಒಂಜಿ ಇತ್ತೆಲ ಈರು ಪಣ್ಣಲಕೆನೆ ಕಡೆ ಇಂಕ ಮರತಂಡವು ಇತ್ತೆಲ ಅವಳು ಸತ್ಯನಾರಾಯಣ ಪೂಜೆ ಆಪುನಂಚಿನ ಸಂದರ್ಭಡು ಮುಡಿಪು ಅವಳು ಆಯರುಂಡು ಎಂಕುಲು ಆಕಲ್ಡನೆ ಮುಡಿಪು ಮಲ್ಪವನು ಅಕ್ಕಲ್ಡನೆ ಮಲ್ಪವನು ದಯಪಂಡ ಆಕಲ್ನ ಹಕ್ಕದವು ಬೊಕ್ಕ ಅವಳು ಯಾನು ಅಡೆಗೆ ಸತ್ಯನಾರಾಯಣ ಪೂಜೆಗೆ ಪೋನಾಗ ಎನ್ನ ಇಲ್ಲರ್ದು ಗಂಟೆ ಕೊನ ಪೂಜೆನು ಅವಳು ಅಕ್ಕಲು ಮಹಾಪೂಜೆ ಅನಾಗ ಇಂಚ ಶಂಕ ಹೊರತೊಂದು ಗಂಟೆನೇ ಬೊಟ್ಟು ಅವೇ ಮಹಾಪೂಜೆಗೂ ಗಂಟೆ ಅಂಚಾದ ಪುನಗ ಗುರುಪ್ರಸಾದ್ ಆರ್ನ ಪುದಾರು ಇತ್ತೆಲ ಉಲ್ಲೇರಾರು ಕಾವುರುಡು ಉಲ್ಲೇರು ಇತ್ತೆಲ ಎಂಕ್ಲೆಗ್ ಮಾತ ಭೇಟಿ ಆವೊಂದು ಉಪ್ಪೇರು ಅಂಚಾದ ಪುನಗ ದಯಾನಂದಣ್ಣ ಒಂಜಿ ವಿಷಯ ದಾದ ಪಂಡಂದಾಂಡ ವೈದಿಕ ಸಂಪ್ರದಾಯನೇ ಕೊಡಿಯಡಿಟ್ಟು ಅಥವಾ ದೈವದೇವರನ ವಿಷಯಡು ಒಂಜಿಕ್ಕೆ ಬಾಧಕ ಪನ್ಪಿರಂಚನ ವಿಚಾರಡು ಕೆಲವು ಮಾತ ಎಂಕ್ಲೆಗ್ ಪ್ರಶ್ನೆ ಹಿಡಿಕೆಂದಿರು ನಿಖಲ್ನ ಮಾತ ವಿಷಯತ್ ಅಂಚಾದು ಪುನಗ ಯಾನು ಒಂಜಿ ನೂದೇಕು ನೂದು ಸಮರ್ಥನೆ ಅಂದು ಯಾನ್ ಪನ್ಪುನತ್ ಆಂಡ ಯಾನು ಒಂಜಿ ಪನ್ಪೆ ನಿಖಲೆಗ್ ದಾದ ಪಂಡಂದ ಆಂಡ ವಿಶೇಷವಾದ ಜ್ಯೋತಿಷ್ಯ ಸಂಖ್ಯಾಶಾಸ್ತ್ರ ವಾಸ್ತುಶಾಸ್ತ್ರ ಒಂದು ಮೂಜಿಲ ವೈದಿಕ ಪರಂಪರೆದ ಅದೇ ಅವಾಗ ಯಾನು ಜ್ಯೋತಿಷ್ಯ ಶಾಸ್ತ್ರನ ಒಂಜಿ ಆಧಾರವಾದ ದಿದಿ ಪನ್ಪುನೊಂದು ಅಂಡ ದೈವದೇವರನ್ನ ಕೊಡಿಯಡಿಟ್ಟು ಬಚ್ಚಿರ ಪಾರವನ ಒಂಜಿ ಪ್ರಧಾನವಾದ ವಿಚಾರ ಯಾನು ಮುರಾಂದ ಒಂಜಿ ಎಗ್ಗಿಡು ಕೋರ್ದಬ್ಬುನ ಕಲತ ಒಂಜಿ 11 ಬಚ್ಚಿರದ ವಿಚಾರನ್ ಪಂತೆ ಅಪಗ ಬಚ್ಚಿರ ಐಟ್ ಶಕುನ ತೂಪುನು ನಮ್ಮ ಪನ್ಪ ಅಪಗ ಸತ್ಯಗು ಬೆಲೆ ಸುಳ್ಳು ಇತ್ತಂಡ ಮಾತ್ರ ಬೊಲ್ಪುಗು ಬೆಲೆ ಕತ್ತಲ ಇತ್ತಂಡ ಮಾತ್ರ ಅಂಚನೆ ಈ ಬಚ್ಚಿರೆಡು ಕಬ್ಬೆ ಬೂರುನು ಬೊಕ ಆಕಾಶ ತುಪ್ಪುನು ಪನ್ಪಿನ ಅಂಚನ ವಿಚಾರ ಉಂಟು ವ್ಯತ್ಯಾಸ ಖಂಡಿತ ಉಂಡತೆ
ರಡ್ಡಲ ಒಂದೇ ಆಗ್ತದೆ ಮೇಲ್ಮುಖ ಬುಂಡಲ ಕೆಳಮುಖ ಬುಂಡಲ ವ್ಯತ್ಯಾಸ ಉಂಡತೆ ಖಂಡಿತ, ಅಪಗಂಡ ಈ ತಾಂಬೂಲಂ ಶ್ರೀಕರಂ ಭದ್ರಂ ವಿಷ್ಣು ಪ್ರೀತಿಕರಂ ಶುಭಂ ತಾಂಬೂಲ ಪಂಡೊಂದಾಂಡ ಲಕ್ಷ್ಮಿಯಿಂದ ಎಂಕುಲು ಪಂಪು ಅಂಚಾದ ಪುನಗ ಜ್ಯೋತಿಷ್ ಶಾಸ್ತ್ರದ ಒಂಜಿ ಐಟ್ ಆಧಾರ ಬತ್ತುಂಡು ನನ್ನ ಸಂಖ್ಯಾಶಾಸ್ತ್ರ ಪಂಡೊಂದಾಂಡ ನಮ್ಮ ಪಿಂಗಾರನ್ನು ದೆತ್ತದ ತೂಪೇರು ಅಪಗ ಐಟ್ ರಡ್ಡು ಬತ್ತನಂದಾಂಡ ಕಟದ ಬರ್ಪುನು ಒಂಜಿ ಬತ್ತನಂದಾಂಡ ಧರ್ಮ ಎಡ್ಡೆ ಬರ್ಪುನು ಒಂದು ಲೆಕ್ಕ ಅಪಗ ಎಂಚಿನ ತೀರ್ಮಾನ ಪಿಂಗಾರ ದೆತ್ತದ ಪಂತಿನ ಒಂಜಿ ಘಟನೆ ಅಂಚಗೆ ಇಂಚಗೆ ಅಂದತ್ತೆ ಹೆಂಕುಲು ಕಣ್ಣಡು ತೂತಿನಂಚನ ವಿಚಾರ ಯಾನು ಕೊಡಿಯಟ್ಟು ಟುಪ್ಪುನಾಗ ನ್ಯಾತಿನಂಚನ ವಿಚಾರ ಎಂಚಿನ ಮಾತ ತೀರ್ಮಾನ ಪಿಂಗಾರುಡು ಅಪಗಂಡ ಆ ಒಂಜಿ ಬೊಕ ರಡ್ಡು ಪನ್ಪಿನಂಚನ ಆಧಾರಡು ಪನ್ಪುನೆಡ್ದ ಅವರ ಒಂಜಿ ಬೊಕ ರಡ್ಡು ಸಂಖ್ಯತೆ ಬೊಕ್ಕ ದೈವ ದೇವರನ ಒಂಜಿ ಸಾನಗು ಈತೆ ಮುಟ್ಟುಪೂಡು ಒಂದುಂಡು ಅದೇ ಅಪಗ ಈತೆ ಮುಟ್ಟುಪೂಡು ಪನ್ಪಿನೆಂಚಿನ ವಿಚಾರ ಸಂಖ್ಯಾಶಾಸ್ತ್ರತೆ ಬೊಕ್ಕ ಒಂಜಿ ಬೆತ್ತಗು ಈತೆ ಮಮ್ಮಾಯಿಗೆ ಐನು ನಾಗರದ ಬೆತ್ತ ಚಾಮುಂಡಿಗೆ ಐನು ನಾಗರದ ಬೆತ್ತ ಮಮ್ಮಾಯಿಗೆ ಐನು ನಾಗರದ ಬೆತ್ತ ಕಲ್ಲುಟ್ಟಿ ಪಂಜುರುಳಿಗೆ ಕಲ್ಲುಟ್ಟಿಗೆ ಮಂತ್ರ ದೇವತೆಗೆ ಮಾತ್ರ ಮೂಜಿ ನಾಗರದ ಬೆತ್ತ ಅಪಗ ಐನು ಬೊಕ್ಕ ಮೂಜಿ ಪನ್ಪಿನೆಂಚಿನ ಸಂಖ್ಯತೆ ಅಂಚಾದು ಪುನಗ ಸಂಖ್ಯಾಶಾಸ್ತ್ರದ ಪ್ರತಿಯೊಂಜಿ ವಿಚಾರಲ ಕೊಡಿಯಡಿಟ ಆಪುಂಡು ನನ್ನ ವಾಸ್ತುಶಾಸ್ತ್ರದಾದ ಇತ ಉದಾಹರಣೆಗೆ ಶಿಟ್ರೆ ಗುಳಿಗನು ವಾಯುವ್ಯೊಡೆ ದೀವೊಡೊಂದು ನಮ್ಮ ಪನ್ಪ ಅಂಚನೆ ದೇವೇರ್ನ ಕೋಣೆನಿ ಈಶಾನ್ಯೊಡೆ ದೀವೊಡೊಂದು ಪನ್ಪ ಅಂಚನೆ ಈ ದೈವಸ್ಥಾನ ಮೂಡಾಯಿ ಮೋನೆ ಪಾಡದೆ ಉಪ್ಪೋಡೊಂದು ನಮ್ಮ ಸುರುತ ಪ್ರಾಶಸ್ತ್ಯ ರಡ್ಡನೇ ಪ್ರಾಶಸ್ತ್ಯ ಪಡ್ಡಾಯಿಗೆ ದಿಂಡಲ ಕೆಲವು ಕಡೆ ಕೆಲವು ಇಲ್ಲಿಚ್ಚಿಲ್ದ ದೈವನು ಬಡಕಾಯಿ ಮೋನೆ ಪಾಡ್ದಲ ದೀಪುನ ಆಂಡ ಸಾನಾಂದ ಮಲ್ಪುನೊಂದು ಆಂಡ ಮೂಡಾಯಿ ಮೋನೆ ಪಾಡದೆ ಮಲ್ಪುನಂಚನ ಬಡಕಾಯಿ ಮೋನೆ ಸುಮಾರಿ ಬಂಟೆ ಬಡಕಾಯಿ ಸುಮಾರುಂಡು ಆಂಡ ಮೂಡಾಯಿ ಮೋನೆ ಸುರುತ ಪ್ರಾಶಸ್ತ್ಯ ಅವಾಗ ಮೂಡಾಯಿ ಮೋನೆ ಸುರುತ ಪ್ರಾಶಸ್ತ್ಯ ಪಂಡೊಂದಾಂಡ ವಾಸ್ತುಶಾಸ್ತ್ರೋಡು ಸುರುಟು ಬರ್ಪುನು ಎಣ್ಣುಮ ದಿಕ್ಕು 10 ದಿಕ್ಕು ಮೂಡಾಯಿ ಪಡ್ಡಾಯಿ ಬಡಕಾಯಿ ತೆಂಕಾಯಿ ಆಗ್ನೇಯ ನೈಋತ್ಯ ವಾಯುವ್ಯ ಈಶಾನ್ಯ ಪನ್ಪಿನಂಚನ ಅಪಗ ನೆಕ್ ಶಾಸ್ತ್ರೋಡು ಆಧಾರಲ ಕೊಡ್ತೇರಿ ಅಪಗ ಗುಳಿಗನು ಒಂಜಿ ದೈವದ ನುಡಿಟೆ ಪಂತಂಡು ಎನ್ನ ದೂತನ್ನು ಕನ್ಯಾಮೂಲೆಡೆ ದಿಯೋಚಿ ಪಂಡದು ಎನ್ನ ದೂತನ್ನು ಕನ್ಯಾಮೂಲೆಡೆ ದಿಯೋಚಿ ಐಟ್ ರಡ್ಡು ಆಧಾರ ಪನ್ಪೇನ್ ನಮ್ಮ ಜ್ಯೋತಿಷ್ಯ ಶಾಸ್ತ್ರದ ಕೋಷ್ಟಕ ಪಾಡ್ನಗ ಮೇಷ ವೃಷಭ ಮಿಥುನ ಕಟಕ ಸಿಂಹ ಕನ್ಯಾ ತುಲಾ ವೃಶ್ಚಿಕ ಧನು ಮಕರ ಕುಂಭ ಮೀನ ಪನ್ಪಿನಂಚನ ಭದ್ರಾಡ್ ರಾಶಿ ಐಟ್ ನಮ್ಮ ಒಂಜಿ ರಡ್ಡು ಮೇಷೊಡ್ದು ಲೆಕ್ಕ ಮಲ್ತೊಂದು ಪೋನ್ನಾಗ ಈ ಕನ್ಯಾ ರಾಶಿ ಪನ್ಪಿನಂಚನ ನೈಋತ್ಯ ಭಾಗುಡು ಬರ್ಪುಂಡು ನೈಋತ್ಯ ಭಾಗ ಯಜಮಾನ ಸ್ಥಾನ ಈ ಯಜಮಾನ ಸ್ಥಾನ ಪಂಡೊಂದಾಂಡ ನಮ್ಮ ಆಗಮ ಶಾಸ್ತ್ರೋಡು ಆ ನೈಋತ್ಯಗೂ ಅಷ್ಟದಿಕ್ಪಾಲಕೇರ್ನೇಟು ನಿಋತಿಗೆ ಸ್ಥಾನ ಅಂದಂದಾಂಡಲ ಅಲ್ಪ ಅನಂತೆ ಪನ್ಪಿನಂಚನ ನಾಗದೇವರು ಅಲ್ಪ ಪ್ರಧಾನವಾದುಲ್ಲೇರು ಅಂಚಾದು ಪುನಗ ಗುಳಿಗನು ಆ ನಾಗದೇವರನ ಜಾಗೆಡು ದೀಯಡೆ ಎಂದು ಪ್ರಧಾನ ದೈವ ಪನ್ಪುಂಡು ಬೊಕ್ಕ ಅವನು ಸ್ಥಿರವಾಯನಂಚನ ಜಾಗ ಗುಳಿಗೆ ಪಂಡೊಂದಾಂಡ ಎಪೋಲ ಸಂಚಾರ ಮಲ್ಪುನ ಒಂಜಿ ದೈವ ಅಪಗ ಆಯನು ಸಂಚಾರ ಮಲ್ಪುನಂಚಿನ ದೈವನು ಸ್ಥಿರವಾಯನಂಚಿನ ಜಾಗೆಡು ದೀನಂದಾಂಡ ಆಯಗ ಬಲಹೀನ ಆಪುಂಡು ಆಯಗ ಶಕ್ತಿ ಬರ್ಪುಜಿ ಪನ್ಪಿನಂಚಿನ ವಿಚಾರ ಅಪಗ ಸಂಚಾರಗೂ ಆಯಗ ಸಹಕಾರಿಯು ಗಾಳಿ ಅಪಗ ಗಾಳಿ ಪನ್ಪಿನಂಚಿನ ವಿಚಾರುಡು ಗುಳಿಗನು ವಾಯುವ್ಯ ಮೂಲೆಡೆ ದೀಲೆ ಪನ್ಪಿನಂಚಿನ ವಿಚಾರ ಉಂಟು ಪ್ರಧಾನ ದೈವಸ್ಥಾನ ಇತ್ತನಂದಾಂಡ ದೈವದ ದತ್ತ ಬಾಗಿಡು ಪಂಡ ನಮ್ಮ ದೈವಂತೂನಗ ಬಲ ಬಾಗಿಡು ಪಂಡ ದಿಕ್ಕದ ವಿಷಯಡು ವಾಯುವ್ಯ ದಿಕ್ಕುಡೆ ದೀಲೆ ಪನ್ಪಿನಂಚಿನ ವಿಚಾರ ಉಂಡು ನನ್ನ ದೈವದೇವರಿಗೆ ಒಂಜಿ ಜೀಟಿಗೆ ಮಾತ ಮಡಿವಾಳೆರ್ನಕುಲು ಕಟ್ಟು ನಂಚಿನ ವಿಚಾರ ಅಕಲೆಗೆ ಒಂಜಿ ಕೋಣೆ ಅಂದುಪುಂಡು ಅವು ಆಗ್ನೇಯೋಡೆ ಇಪ್ಪುಡು ಪನ್ಪಿನಂಚಿನ ಶಾಸ್ತ್ರ ಉಂಡು ದಯಪಂಡಂದಾಂಡ ಜೀಟಿಗೆ ಅಗ್ನಿ ಪನ್ಪಿನಂಚಿನ ಸಂಕೇತ ಅನ್ಕೊರ್ಪುಂಡು ಅಪಗ ಆ ಜೀಟಿಕೆಯನ್ನು ಕಟ್ಟು ನಂಚಿನ ವಿಚಾರ ಅಗ್ನಿ ಮೂಲೆಡೆ ಆವುಡು ಪನ್ಪಿನಂಚಿನ ವಿಚಾರ ಪನ್ಪೇರಿ ನನ್ನ ಅಂಚ ವಿಶೇಷವಾದ ಬ್ರಹ್ಮಸ್ಥಾನ ಪನ್ಪಿನಂಚಿನ ವಿಚಾರ ಉಂಟು ಆ ಬ್ರಹ್ಮಸ್ಥಾನನು ಈಶಾನ್ಯ ಮೂಲೆಡೆ ಕಟ್ಟು ನಂಚಿನ ವಿಚಾರ ಉಂಟು ಅಂಚಾದು ಪುನಗ ವಿಶೇಷವಾದ ಜ್ಯೋತಿಷ್ಶಾಸ್ತ್ರಾವಡು ಸಂಖ್ಯಾಶಾಸ್ತ್ರಾವಡು ಅಪಗ ಮೂಡಾಯಿ ಮೋನೆ ಪಾಡ್ದು ದೀಲೆ ಪಂಪಿನಂಚಿನ ಐಕಲ ಆಧಾರ ಉಂಡು ದಾಯಕೆಂಡಂದಾಂಡ ಉದಿಪುನ ಸೂರ್ಯನು ದೈವದೇವರು ತೂಡು ಅಂಚಾಂದು ಪಂಡದು ಕಂತುನ ಸೂರ್ಯನ್ ತುಂಡ ತಪ್ಪತ್ತು ಆಂಡ ಸತ್ವ ರಜ ತಮ ಪನ್ಪಿನಂಚಿನ ಮೂಜಿ ಗುಣ ಖಂಡಿತ ಉಂಡ ಅತೆ ಶೆಟ್ರೆ ಅಪಗ ಉದಿಪುನಂಚಿನ ಒಂಜಿ ಉದಯೋನ್ಮುಖವಾಯನಂಚಿನ ಉದಿಪುನಂಚಿನ ಸೂರ್ಯನ್ ತುಣ್ಣುಂದಾಂಡ ದೈವದೇವರಿಗೆ ಪೂಲ ಸಾತ್ವಿಕವಾದ ಉಪ್ಪೇರು ಆ ಕಂತುನಂಚಿನ ಅಸ್ತಮಾನದ ಸೂರ್ಯನ ದೈವದೇವರನ ಮೋನೆಗ ಕಿರಣ ಬೂರ್ನುಂದಾಂಡ ಒಂತೆ ಉಗ್ರ ರೂಪ ಉಡುಪುರಿ ಪನ್ಪಿನಂಚಿನ ಕಟ್ಲೆ ಉಂಟು ಅಂಚಾದು ಪುನಃ ದೈವದೇವರ ಅಂಕಲ ಅಪೇಕ್ಷೆ ಎಂಚಕೆಂಡಂದಾಂಡ ದೈವದೇವರ ಇರು ಶಾಂತವಾದ ಉಪ್ಪುಲೆ ಪನ್ಪಿನಂಚಿನ ಅಪೇಕ್ಷತೆ ಅಂಚಾದು ಪುನಗ ಮಾತ ಒಂಜಿ ವೈದಿಕ ಪರಂಪರೆಗಳ ದೈವದೇವರನ ಕಟ್ಟುಗಳ ಮಾತೇಕಲ ಶಾಸ್ತ್ರದ ಆಧಾರ ಒಂಜಿ ಕರೆಗಾತ ನಮಸ್ಕಾರ ನಮಸ್ಕಾರ ಏರು ಪಾತ್ರೆಂದಲ್ಲರ ಹೊಲ್ತರದು ಹಲೋ ನಮಸ್ಕಾರ ಸೊಲ್ಮೆ ಸರ್ ಪನ್ಲೆಮ್ಮ ಏರು ಪಾತ್ರೆಂದಲ್ಲರೆ ನಾನು ಸಂಧ್ಯಾ ಸುರತ್ ಕಲ್ಲಡ್ದು ಪನ್ಲೆಮ್ಮ ಪನ್ಲೆ ಅದೇ ಗೊತ್ತುಂಟೆ ರಂಜದೇವನ ಕೆಲಸ ಮಾಡ್ತಿರತ್ತಿದ್ದೆ ಅಕ್ಕಲು ಕರಿಗಂಧ ದಾಯಿಗೆ ಪಾಡ್ರೆ ಬಲ್ಲಿ ಓಮ್ಮ
ಕೋಡ್ದಬ್ಬು ಕೊರಗಜ್ಜ ಅವು ಪೂರ ಸದ ಉಂಡತೆ ಅವು ಪಾಡ್ರೆ ಬಲ್ಲಿ ಬಂದ್ಪರತೆ ಅವು ದಾಯಕ ಇಂದೆ ಕೆಲವೊಂಜಿ ಕಟ್ಟುಪಾಡಲು ಇಪ್ಪುಂಡು ಇತ್ತೆ ಕೃಷ್ಣ ಅಡಿಗೇರಿ ಪೇರು ಆರು ಎಂಕಲ್ನ ದೈವದ ಕೊಡಿಯಡಿಗೆ ಓಡೆ ಬತ್ತನ್ಲ ಅರಿಗೆ ಎಂಕ್ಲೆ ಗಂಧ ಬುಳ್ಳೆಲ್ಲ ಕೊರ್ರೆಜ್ಜಿ ಪಿಂಗಾರದ ಪುರ್ಪ ಕಾಯಿ ಬೊಂಡ ಒಂದು ಕಟ್ ಕ್ರಮ ಅಂಚಂದರೆ ಗಂಧ ಬಂಡ ಮುಂಡ ದಾಲಾಪುಜಿ ಅವೊಂಜಿ ಕಟ್ಟುಪಾಡು ದುಂಬುದಕಲು ಮಲ್ತೊಂಬತ್ತ ನಾವು ಅರ್ಥ ಅಂಡೆ ಈ ಕಟ್ಟುಪಾಡು ಬೊಕ್ಕೊಂಜಿ ಒಂಜಿ ದೈವದ ಕೊಡಿಯಟ್ಟು ಒಂಜಿ ಇಂಚಿಂಚಿನ ಕುಳ್ಳೋಡು ಅನ್ಪನಂಚಿತ್ತನ ಕಟ್ಟೆ ಇಪ್ಪುಂಡು ಪಿರಾಕದ ಕಟ್ಟು ಅರ್ಥ ಅಂಡತೆ ಅಂಚಾದ ಐಟದಲ ಪಾಂಡ ದೋಷ ಬನ್ಪಿನಂತ ಆ ಕಟ್ಟುಪಾಡಿನಕಲು ಮೀರು ನಲ್ಕಜ್ಜಿ ಆ ಕಟ್ಟುಪಾಡಿನ ಮೀರು ನಲ್ಕಜ್ಜಿ ಆ ಕಟ್ಟು ಪ್ರಕಾರ ಆಯಗ ಆ ಜವಾಬ್ದಾರಿ ಕೊರಪಿನ ಐಕೋಸ್ಕರ ಅಂಚಿನ ರಾಜನ್ ದೈವ ಕಟ್ಟು ನಕ್ಲೆಗ ಆ ಮುದ್ರೆ ದೀದಾಯಿ ఒక ನಿಕ್ಲೆಗ್ ಇಂಚಿತ್ತಿನ ಕಟ್ಟು ಆ ಕಟ್ಟುಪಾಡಿಗೆ ಸರಿಯಾದ ನಡತಂಡ ಮಾತ್ರ ಆಯಗ ಆ ಕಟ್ಟು ಮಲ್ಪನ ಕ್ರಮ ಅವೇ ಒಂಜಿ ತುಲೆ ಅವೇ ಒಂಜಿ ಕೋರ್ದಬ್ಬು ದೈವಗೂ ಕಟ್ಟು ನಕ್ಲೆಗಳ ಕಟ್ಟುಪಾಡುಂಡು ಆ ಕಟ್ಟುಪಾಡುಂಡು ಯಾರೇ ಮುರಣೆ ಯಾರು ಪಾತ್ರೆಗುಳ್ಳಿರು ಏತು ಪೊರ್ಲು ಪಾತಿರಿರು ಅರೆಗುಲಂಚೆನ ಅರೆಗ ಆ ಕಟ್ಟುಪಾಡು ಮೀರ್ಲೆಕ್ಕಜ್ಜಿ ಅವೇನು ನಮ್ಮ ಪಂಡ್ರೆ ಅಪ್ಪಜಿ ಉದಾಹರಣೆ ತಾರತಮ್ಯ ಪನ್ಪಿನಂಚಿನ ಒಂಜಿ ಶಾಸ್ತ್ರೋಡು ಪಾತೆರುಂಡು ತಾರತಮ್ಯ ಪಂಡೊಂದಾಂಡ ಯಾನೊಂಜಿ ಉದಾಹರಣೆ ಪನ್ಪೆ ಅದ್ಭುತವಾದ ಉದಾಹರಣೆ ನಮ್ಮ ದೇವೇರ್ನ ಪೀಠ ಉಂಡು ದೇವೇರ್ನ ಪೀಠುಡು ಪ್ರಧಾನವಾದ ರಾಮದೇವರು ನಮ್ಮ ಕುಲ್ಲಾಂಡೊಂದಾಂಡ ಅಥವಾ ವಿಷ್ಣು ಅಥವಾ ಕೃಷ್ಣೆ ಮುಕ್ಲೇನ್ ಮಾತ ಪ್ರಧಾನವಾದಂಚನ ಮಿತುದ ಪೀಠೋಡು ಕುಲ್ಲಾನಂದಾಂಡ ಗಂಟಾ ಮಂಡಿಟ ಹನುಮಂತೆ ಉಂಡೆ ಅಥವಾ ಒಂಜಿ ಹನುಮಂತನೇ ಒಂಜಿ ಮೂರ್ತಿನ ಕುಲ್ಲಾವುಡುಂದಾಂಡ ರಾಮದೇವರನ ಸರಿಸಮಾನವಾದ ಕುಲ್ಲ ಆಯ್ತು ತಿರ್ತೆ ಕುಲ್ಲಾವುಡು ಒಂಜಿ ವೇಳೆ ಎಂಕ್ಲೆಗೆ ಮುಖ್ಯ ಪ್ರಾಣ ಹನುಮಂತ ದೇವರಲ್ಲ ಎನ್ನ ಉಡಲ್ಡುಲ್ಲೇರು ಎಂಕ್ಲೆಗೆ ಮಾತ ದೇವರಲ್ಲ ಒಂಜೇ ಪಂಡದು ನಮ್ಮ ರಾಮದೇವರನ ಸರಿಸಮಾನವಾದ ಅಥವಾ ಆರ್ನೇಡ್ದು ಎತ್ತರವಾದ ಆರಿ ಕುಲುಂದಾಂಡ ರಾಮದೇವರೇ ಕೋಪ ಬರ್ಪುಜಿ ಹನುಮಂತಗೆ ಕೋಪ ಬರ್ಪುನು ಎನನು ಎನ್ನ ಒಡೆಯ ಹಿಡಿದು ದಾಯಿ ಮಿತ್ತಿದೀಯ ಪನ್ಪಿನಂಚನ ವಿಚಾರ ಅಂಚಾದು ಪುನಗ ಈ ತಾರತಮ್ಯ ಪನ್ಪಿನಂಚನ ವಿಚಾರ ಉಂಡು ಅಪಗ ಯಾನೊಂಜಿ ಉದಾಹರಣೆ ಕೊರ್ಪೆ ಇತ್ತ ದೈವ ದೇವರನ್ನ ಇಟ್ಟು ಗುಳಿಗೆ ಒಂಜಿ ಆಯ್ ಬೇಲೆಗೆ ಉಪ್ಪುನಾಯಿ ಎಂದು ಲೆಕ್ಕ ಅಪಗ ಒಂಜಿ ದೈವಸ್ಥಾನುಡು 15 ದೈವ ಇತ್ತನಂದಾಂಡಲ ಐಟು ಗುಳಿಗನ ಕಂಡಾಬಟ್ಟೆ ಕಾರ್ಬಾರ್ ಉಂಡು ಸೂತ್ರದ ಗುಳಿಗೆ ಆಯನನೇ ಕಾರ್ಬಾರ್ ಎಂದೆನ್ನಗ ಆ ಮಾತೆರ್ಲ ತೀರ್ಮಾನ ಆಡನಕ್ಕೆ ಏನು ಒಂಜಿ ಉದಾಹರಣೆ ದಿತ್ತುನಗ ಅಂಚ ಅಂದು ಪಂಡದು ಗುಳಿಗೆ ಎಂಕ್ಲೇನು ಮಸ್ತ್ ಎಡ್ಡೆ ಮಲ್ತದೆ ಮಸ್ತ್ ಒಂಜಿ ಎಂಕ್ಲೆಗ್ ಕಾಳೆ ಕಾರ್ಣಿಕ ಉಂಡು ಆಯನನೇ ಶಕ್ತಿ ಪಂಡದು ಆಯನ ಪಂಜುರ್ಲಿನ ಸಾನದ ಉಲ ಇದೆಯಾರ ಆಯನ ವಾಯುವ್ಯ ಬಾಗುಡು ಆ ಗುಡಿಗೋಪುರ ಐಕೆ ಸರಳ ಉದಾಹರಣೆ ಕೊಡ್ತಾ ಇತ್ತ ದೇಶದ ಪ್ರಧಾನಿ ಇರ್ಲಿ ಅರೆಗೊಂಜಿ ಗಾರ್ಡ್ ಉಂಡು ಎದುರು ಏರ್ಲ ಎಡ್ಡೆ ಕಾಂಡ ಶೂಟ್ ಮಲ್ಪನೇರು ಗಾರ್ಡ್ ಅತ್ತೆ ಆರು ಬೆಡಿ ಬರ್ದು ಡಿಬ್ಬದಿ ಅಂಚಂದ ಎಲ್ಲ ದಿನ ಅರೆಗೆ ಪ್ರಧಾನಿ ಯಾರೇ ಅಪ್ಪಜಿ ಪ್ರಧಾನಿ ಸೆಕ್ಯೂರಿಟಿ ನಾಯಕೇನೆ ಅಂಡ ಆರ್ನ ಕರ್ತವ್ಯ ರಕ್ಷಣೆ ಮಲ್ಪನ ಜವಾಬ್ದಾರಿ ದೇಶದ ಯೋಧತೆ ಆ ರೀತಿ ತಾರತಮ್ಯ ಅನುಭವ ದೈವದ ಕೊಡಿಯಟ್ಟು ಪರಂಪರಾಗತವಾದ ಮಾತೆಲ್ಲ ಸಮಾನ ಆಯ್ತಾ ಕಟ್ಟಬಾರ್ದು ಭಾರಿ ಪೊರ್ಲುದ ಇನ್ನಿತ ಕಾರ್ಯಕ್ರಮ ನಡತಂಡು ಎಡ್ಡೆಡ್ಡೆ ವಿಚಾರಗಳು ಚಿಂತನೆలు పోతుండు ಕರೆ ನನಲ ಕಾತೊಂದುಂಡು ಅಂಡ ಪೊರ್ತು ಮುಗಿದಿಂಡು ಇನ್ನಿತ ಪೊರ್ತು ಮುಗಿದಿಂಡು ಒಂಜಿ ಕರೆ ಕಾತೊಂದುಂಡು ಪಾತ್ರೆಗೆ ನಮಸ್ಕಾರ ಏರು ಪಾತ್ರೆಂದಲ್ಲರೆ ನಮಸ್ತೆ ಏನದನ್ನ ಪಲ್ಲೆಣ್ಣ ರಾಮನಗರ ಓಮಂಜೋಟ್ಟು ಗೊತ್ತ ನೀರು ಬೈದರ ಒಂದು ಸನ್ನಿಧಾನ ಎಂತಾನೆ ಪಲ್ಲೆಣ್ಣರೆ ಇಂಗ್ಲಡ್ ಇರುಡೊಂಜಿ ಜಸ್ಟ್ ಒಂಜಿ ಎಂಕ್ಲೆ ಕೇಂದ್ರ ಒಂಜುವಾದ ಚರ್ಚೆ ಒಂದುಂಡು ಈ ಸತ್ಯ ದೇವತೆ ಬಂದ್ಪುನ ಆ ಶಕ್ತಿ ಅವು ಆನ ಶಕ್ತಿಯ ಪುಣ್ಯ ಶಕ್ತಿಯ ಬಂದ್ಕೊಂಡು ಜಿಜ್ಞಾಸೆ ಉಂಡೈತಿ ಎಂಕ್ಲೆ ಮಾತಾಡಿಲ್ಲ ಯಾನಿರಗೊಂಜಿ ಚುಟುಕ್ಕುಡು ಬಂಪೆ ಪಲ್ಲೆ ವ್ಯಕ್ತಿ ಬೋದು ಶಕ್ತಿ ಆಯಿನ ಶಕ್ತಿಲಿಡ ಮಾತ್ರ ಇರ ಆಣು ಪೊಣ್ಣು ತುವಲಿ ಬಕ ಪೂರ ಪ್ರಾಕೃತಿಕ ಶಕ್ತಿ ಅವು ಆನಗ ಆನು ಪೊಣ್ಣಗ ಪೊಣ್ಣು ಇರೆಗರ್ತಾಣಿತೆ ಕಲ್ಲುರುಟೆ ಕಲ್ಕುಡೆ ಕೋರ್ದಬ್ಬು ತನ್ನಿ ಮನಿಗ ಉಂದೇನು ಬರ ಆಣು ಪೊಣ್ಣು ತುಯರಾಪು ನಿತ್ಯ ಜುಮಾದಿ ಸತ್ಯದೇವತೆ ಅರ್ಥ ಅಂಡೆ ಉಂದೇಟು ಬರ ಆಣು ಪೊಣ್ಣು ತುಯರಜ್ಜಿ ಇರೆಗ ತಾಂಗಂಡ ತಮ್ಮಲ್ಲಿ ಬೆತ್ತಂಡ ಅಪ್ಪೆ ಜನರನ್ನ ಕೆಲವರಿಂದ ಮಾಡ್ತಾರೆ ಗೊತ್ತುಂಡ ಈ ವಾದ ಇತ್ತಂಡ ವಾದ ಮಂತೊಂದುಲ್ಲೇರು ಅವ ಅರ್ಧನಾರೀಶ್ವರಿ ಅವಂಚ ಅಂಚಪುರ ಇರೆಗ ಮಾತ ದೈವಳಿಗೆ ದೇವರನ್ನ ಪುದಾರ ಕೊಡ್ತೇರು ಇನ್ನೇ ಮಾತಲ ಗುಳಿಗೇಶ್ವರಿ ಆತಂಡು ಬಾರಗೇಶ್ವರಿ ಆತಂಡು ಅತ್ತಂಡ ನನ್ನೊಂಜೀಶ್ವರಿ ಆತಂಡು ಅವು ಆಯನ ಭಕ್ತಿ ಅವಿನ ಎಕಡೆ ಬಂಡ್ಲಕ್ಕ ಹನುಮಂತನ ಬಾರಿ ಪುಗ ಮಲ್ಪನ ಅಂಚ ಮನ್ಪೆ ಆಯ್ತ ಬಗ್ಗೆ ದಾಲ ತಪ್ಪಿ ಜಕಲ್ನಕ್ಲ ಭಕ್ತಿ ಆಂಡ ವಾಸ್ತವ ಸತ್ಯವವು ಅವೇ ನಮ್ಮ ತೆರಿದ ಆಚರಣೆ ಮಲ್ತಂಡ ಬಾರಿ ಎಡ್ಡೆ
ಅಣ್ಣರೇ ಕಡೇತ ಒಂಜಿ ಪಾತರಿ ಕಡೇತ ಒಂಜಿ ಇತ್ತ ಒಂಜೇ ಒಂಜಿ ವಿಷಯ ಪಂಡಂದಾಂಡ ನಮ್ಮ ಒಂಜಿ ಒವ್ವೇ ಒಂಜಿ ಭಕ್ತಿ ಏರ್ನಲ ಉದ್ದೇಶವಾದ ಮಲ್ಪುನತ್ತು ಪನ್ಪುನತ್ತು ಏರ್ನ ಟಾರ್ಗೆಟ್ ಆದ ಪನ್ಪುನತ್ತು ಆಡಂಬರ ಬೊಕ ವಿಜೃಂಭಣೆ ಈ ರಡ್ಡು ಶಬ್ದಗೆ ಯಾನ ಅರ್ಥ ಪಂತೆ ಆಡಂಬರ ಪಂಡಂದಾಂಡ ಭಕ್ತಿ ಇಜ್ಜಂದೆ ಮಲ್ಪುನು ವಿಜೃಂಭಣೆ ಪಂಡಂದಾಂಡ ಭಕ್ತಿ ಈತದ ಮಲ್ಪುನು ಅವಾಗ ನಮ್ಮ ಒಂಜಿ ಈತ ಒಡ್ಡ ಗೌಜಿಡು ಮಲ್ತೆ ಎಂದು ಪಂಡಿ ಕೂಡ್ಲೆ ಆ ಆಡಂಬರುಡು ಮಲ್ತೆ ಪಂಡದ ಅಪವಾದ ನಮ್ಮ ಪಾಡಿಯರೆ ಖಂಡಿತ ಬಲ್ಲಿ ಅಥವಾ ಯಾನೊಂಜಿ ಸೂಕ್ಷ್ಮವಾದ ಒಂಜಿ ಚುಟುಕಾದ ಉದಾಹರಣೆ ಪನ್ಪೆ ಒಂಜಿ ಚೆಂಡು ಮಲ್ಲಿಗೆ ಒಂಜಿ ದೈವದೇವ ಕೊರಿ ಎಂದಾಂಡ ಆ ಭಕ್ತಿಡು ಕೊರ್ನಿಯಿಂದ ನಮ್ಮ ಪನ್ಪ ಅವೇ ಭಕ್ತಿಡು ಅವೇ ವ್ಯಕ್ತಿ 10 ಚೆಂಡು ಮಲ್ಲಿಗೆ ದಾಯ ಕೊರಿಯರೆ ಬಲ್ಲಿ ಅಂಚಾದುಪ್ಪುನಗ ಒಂಜಿ ಚೆಂಡು ಪನ್ಪಿನಂಚಿನ ಭಕ್ತಿಗೆ ಮಾನದಂಡತ್ತು 10 ಚೆಂಡು ಪನ್ಪಿನಂಚಿನ ಒಂಜಿ ಆಡಂಬರ ಪನ್ಪಿನಂಚಿನ ಮಾನದಂಡತ್ತು ಎಂಚ ಕೆಂಡಂದಾಂಡ ಭಕ್ತಿಡು ಈರು ಮಲ್ಲ ಮಟ್ಟಡ್ಲ ಕೊರ್ಲೆ ಎಲ್ಲಿಯ ಮಟ್ಟಡ್ಲ ಕೊಲ್ಲೆ ನಮ್ಮ ವೈದಿಕ ವಿಷಯಡು ಪನ್ಪುನೊಂದಾಂಡ ಒಂಜಿ ಎಲ್ಲಿಯ ಮಟ್ಟದ ರುದ್ರಾಭಿಷೇಕಲ ಸೇವೆನೆ ಮಲ್ಲ ರಥೋತ್ಸವಲ ಸೇವೆನೆ ಭಕ್ತಿಡು ಮಲ್ತನಂದಾಂಡ ರುದ್ರಾಭಿಷೇಕಲ ಫಲ ಕೊರ್ಪುಂಡು ಭಕ್ತಿ ಇಜ್ಜಂದೆ ಮಲ್ತನಂದಾಂಡ ರಥೋತ್ಸವಲ ಫಲ ಕೊರ್ಪುಜಿ ಅಂಚಾದುಪ್ಪುನಗ ನೆಕ್ ಮಾನದಂಡವು ಕೆಂಡಂದಾಂಡ ಒಂಜಿ ಚೆಂಡು 10 ಚೆಂಡು ಪನ್ಪಿನಂಚಿನ ಮಾನದಂಡತ್ತು ಆಡಂಬರ ವಿಜೃಂಭಣೆ ಪನ್ಪಿನಂಚಿನ ಮಾನದಂಡತ್ತು ಏಕೈಕ ವಿಚಾರ ಉಡಲದ ಭಕ್ತಿ ಭಾರಿ ಸ್ಪಷ್ಟ ಪಂಡರಣ್ಣ ಇದೊಂದು ಭಾರಿ ಪೊರ್ಲದ ಸ್ಪಷ್ಟೀಕರಣ ಅರ್ಕುಲ ಬೂಡುಡು ಒಂಜಿ ಕೊಂಕಣಿ ಉಳ್ಳೇರು 6 ಬೊಳ್ಳಿ ಬಂಗಾರ ಪೂರ ದೈವಗ ಮಸ್ತ್ ಕೊರ್ಪೆ ಆಂಡ ದೈವ ಬನ್ನಗ ಅಡ್ಡ ಬೂರ್ದು ಗುಲಿಪುನು ಆ ಒಂಜಿ ತೂನಗ ನಂಗೆ ರೋಮಾಂಚನ ಆಪುಂಡು ಅರ್ಕುಲ ಬೂಡುಡು ಬಲ್ಲಾಕಲನೆ ಟಾಪುನ ಅರ್ಕುಲ ಮಗ್ರಂತಾಯನ ಉತ್ಸವ ಅನಗ ಅರೇನು ತೂವೋಡು ಅವೇನು ತೂದು ನಮ್ಮ ಕಲ್ಪೋಡು ಬೊಳ್ಳಿ ಬಂಗಾರ ಈರ್ ಪನ್ಲಕನೆ ಅವು ಈರ್ ಪನ್ಲಕನೆ ಆಡಂಬರತ್ತು ವಿಜೃಂಭಣೆ ಭಾರಿ ಬರುದು ಸ್ಪಷ್ಟೀಕರಣ ಒಂದು ಆವಡಿ ನೀ ಪೊರ್ತು ಮಸ್ತ್ ಗಡಿಸಿದನು ಇನ್ನಿತ ಕಾರ್ಯಕ್ರಮ ಬರ್ತಾರೆ ಭಾರಿ ಪೊರುಳು ಜನಕುಲಕ್ಕೆ ಏನಂಚುತ್ತನ ಪ್ರಶ್ನೆಲೆಗೆ ಒಂಜಾತ ಸ್ಪಷ್ಟೀಕರಣದೊಟ್ಟಿಗೆ ಸಮರ್ಥವಾದ ಅಕಲ್ನ ಉಡಲ್ಗೆತ್ತು ನಲ್ಕ ಇರು ಎಡೆಡ್ಡೆ ಪಾತ್ರವನ್ನು ಕೊಡ್ದು ಅಕ್ಲೆಗೆ ಒಂಜಾತ ವೈದಿಕ ತತ್ವದ ಬಗ್ಗೆ ಅತ್ತಂಡ ಅವೈದಿಕ ತತ್ವದ ಬಗ್ಗೆ ದೈವ ತತ್ವದ ಬಗ್ಗೆ ಅವು ಎಂಚ ಜೋಡಣೆ ಅಂಡ ಆ ಸಂಖ್ಯಾಶಾಸ್ತ್ರದ ಮುಖೇನೆಂಚ ಜೋಡಣೆ ಅಂಡ್ ಅವು ಎಂಚ ಜೋಡಣೆ ಆಂಡ ಒತ್ತೊನುಲಿ ಪಂಪಿನ ವರೆ ಮುಟ್ಟೋಗು ಈರು ಜನಕ್ಲೆ ಸಮಾಧಾನದ ಉತ್ತರ ಕೊರಿ ಈರೆಗೆ ನಮ್ಮ ಟಿವಿದ ಬತ್ತಿರ್ದು ಉಡಲದಿಂಜಿದು ಸೊಲ್ಮೆ ಸಂದೈ ತಮಲ್ತಂದುಳ್ಳ ಕಿಶೋರಣ್ಣ ಈರು ಎಂಕ್ಲೆಗೆ ಒಂಜಿ ಎಂಕ್ಲ ತೀರ್ಲು ಈ ಕಾರ್ಯಕ್ರಮ ಪ್ರತಿಯೊಂಜಿ ಎಂಕ್ಲ ಈರು ನೆಟ್ಟಿತ್ತರಡೆಗ್ಲೆ ಬೊಕ್ಕಲ ಪೊರ್ಲು ಕೋಡದ ದಿನತ ಈ ಒಂಜಿ ಕಾರ್ಯಕ್ರಮಡು ಲೆಪ್ಪು ಕೊರ್ದು ಒಂಜಾತ ಸಮುದಾಯದ ಮನಸ್ಸಿಗೆ ಬೇನೆ ಮಲ್ತೇರು ಆಯ್ತು ಇರೆಗ್ಲ ಬೇನೆ ಆತನ ಎಂಕದಾಲ ಪಾಕ ಫೋನ್ ಮಲ್ತಿದೀರು ಪಾತೇರ್ದಾರೆ ಇರೆಗಿ ಎತ್ತು ಬೇನೆ ಆತನ ನಮ್ಮ ಈ ರಾಡಿಯ ನಾಡೆ ಪ್ರತಿ ಒಂಜಿ ಸಮುದಾಯನ ಬಾರಿ ಪುರ್ಲುಡು ಗೌರವಿಸದೆ ಬಾರಿ ಗೌರವ ನಮ್ಮ ತಪ್ಪುನು ಮಾತ್ರ ದಂಟದ ಸಮುದಾಯನ ದಂಟದ ಐಕ್ ಖಂಡಿತವಾದ ಸ್ವಚ್ಛಕರಣ ತಪ್ಪು ಮಲ್ತೇರೆ ಇತ್ತೆ ಮೇರೆ ಭಟ್ರ ಬಂಡೇರು ದೈವಾರಾಧನೆ ವೈದಿಕತೆನ ದೂರ್ನತ್ತೆ ಐಟ್ ಆ ಪಂಚಿತ್ತನ ತಪ್ಪು ಏನೋ ಉಂಟು ಅವಿನ್ ನಮ್ಮ ದೂರ ಅಂಚ ಒಂಜಿ ಇಡೀ ಸಮುದಾಯಲ ಎಂಕಲೆಗೆ ಬಾರಿ ಗೌರವ ಇತ್ತಿನ ಅಂಚದ ಅವುಕುಲು ಎಂಕಲ ಜನಕುಲು ಅಕಲೆಗೆ ಪನ್ನೆ ಪಾತ್ರಲ ಎಂಕಲೆ ಪನ್ಪಿನ ಪಾತ್ರಲ ಉಂಜಿ ಎಂಕಲೆಗೆ ಅವು ಬೇಜಾರುಂಟು ಈಶ್ವರನ ಸಮುದಾಯದ ಕೆಲ ಸಮಸ್ಯೆಲೆ ಗತ್ತನ ಮಾತ ನಮ್ಮ ಏತು ಸ್ಪಂದಿಸ ಸಮುದಾಯ ಗೊತ್ತುಂಟು ದಿನಿಕ್ಕುಲ ಅಕಲ್ನಾಗುಲು ಆತ ಮೋಕಡುಳ್ಳೇರೆ ಅಂಚಾದ ಈ ಮುಖೇನ ಏರ್ಲ ಬೇನೆ ಮಲ್ಪೆರೆ ಬಲ್ಲಿ ನಮ್ಮ ಟಿವಿ ಇರ್ದ ಬತ್ತನಂಚಿತ್ತಿನ ಲೆಪ್ಪುನ ಕರೆಕ್ಲೆಗೆ ನಮ್ಮ ಟಿವಿ ಆತ ಹೊಣೆಗಾರಿಕೆ ದೇತೊಂಡ್ರೆ ಆಪುಜಿ ಆ ಸಂದರ್ಭದ ಅಕ್ಲೆ ಪನ್ನಾಗ ಅಕ್ಲ ಲಡೈ ಮಲ್ಪೆರ್ಲ ಆಪುಜಿ ಕೇನ್ ನಕುಲು ಕೇನ್ ವೇರ್ ಅಕಲ್ ಪಾತೇರ್ ವೇರ್ ಅವೇನ್ ನಮ್ಮ ಎಡ್ಡೆಂದಿನ ದೇತೋನಗ ಬೊರ್ಚಂದನ ಬುರ್ದು ಬಿಡ್ಕ ಹಂಸ ಕ್ಷೀರನೆ ಅವೇನು ಬುಡ್ದು ಬಿಡ್ಕ ನಮ್ಮ ಪೇರಿನ ಮಾತ್ರ ದೆಪ್ಪುಗ ಬಾಕಿ ದಿನ ಬುಡ್ದು ಬಿಡ್ಕ ನಿಕ್ಲೆಗೆ ಮಾತೇರೆಗ್ಲ ಈ ಪೊರ್ತುಡು ಕೊಡರ ಸಮಾಧಾನ ಬಂದೊಂದು ಕಿಶೋರಣ್ಣಗೆ ಸೊಲ್ಮೆ ಸಂದೈತ ಮಂಟೊಂದುಳ್ಳ ಆತ್ಮೀಯ ವೀಕ್ಷಕ ಬಂಧುಳೆ ಬಾರಿ ವಿಶೇಷವಾದ ಈ ಒಂಜಿ ದೈವದ ಕಲಟ್ ನಮ್ಮ ಬೇತೆ ಬೇತೆ ವಿಚಾರದ ಬಗ್ಗೆ ಚರ್ಚೆ ಮಲ್ತ ನಲ್ಲಾತು ಚರ್ಚೆ ಮಲ್ಪೆರಂಡು ಈ ಕಾರ್ಯಕ್ರಮ ನಿರಂತರವಾದ ನಡಪುಂಡು ಈ ಕಾರ್ಯಕ್ರಮ ನಮಕ ಬಾರಿ ವಿಶೇಷವಾದ ಪ್ರಾಯೋಜಕತ್ವ ಕೊರ್ಪನಂಚಿತ್ತಿನ ತೇಜಸ್ವಿ ಆಸ್ಪತ್ರೆ ಅಂಚನೆ ವಿದ್ಯಾಸಂಸ್ಥೆ ಐತೊಟ್ಟಿಗೆ ಶಶಿ ಪ್ಲಸ್ ಬ್ಯೂಟಿ ಸೋಪ್ ಮೊಕ್ಲೆಗಳ ಸೊಲ್ಮೆ ಸಂದೈತ ಮಲ್ತೊಂದು ಇನಿತ ದೈವದ ಕಲ ಕಾರ್ಯಕ್ರಮ ಮುಗಿತಲದ ಚುಕ್ಕಿದೀಪೆ ಮಾತೆರೆಗಳು ಸೊಲ್ಮೇಲೆ ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ತೇಜಸ್ವಿನಿ ಆಸ್ಪತ್ರೆ ಮತ್ತು ಶಿಕ್ಷಣ ಸಂಸ್ಥೆಗಳು ಮಲ್ಲಿಕಟ್ಟೆ ಮಂಗಳೂರು. ಒಳಗಿನಿಂದ ಆರೋಗ್ಯ ಹೊರಗಿನಿಂದ ಸೌಂದರ್ಯ ಶಶಿ ಪ್ಲಸ್ ಬ್ಯೂಟಿ ಸೋಪ್.